ಎನ್ನ ಕಡೆ ತಕ್ಷಣ ಉಂಡೊಂದಾಣ್ಲ ಅವು ರಂಗಭೂಮಿಡೆ ಎನ್ನ ಮುಗಿಯೋಡು ಪನ್ಪುಣನೆ ಆತೆ ಎನ್ನಲೆ ಕಂದಿನ ಒಂಜಿ ಅನ್ಪಡ್ ಕಲಾವಿದೆ ಎಂದು ಬಂಡ ಎಂಕ್ ಬೇಜಾರಿಸಿದೆ ಬಂಡ ಎಂಕ್ ಬೇತೆ ಬೇತೆ ಪಾತ್ರೋಲೇನು ಎಂಕ್ ಕೊರ್ದು ಏನನು ಒಂಜಿ ಸಮರ್ಥ ಕಲಾವಿದೆ ಅರವಿಂದ ಬೋಳಾರ್ ಜನಕ್ಲೆ ಬೋಡು ಪಣ ತೋಚ್ಪಾದಿನಾರೆ ದೇವದಾಸ್ ಕಾಪಿಕಾಡ್ ಎನ್ನ ಫಸ್ಟ್ ನಾಟಕ ಒಂದು ಕೇಂಡ ಬ್ರಹ್ಮನ ಬರವು ಪಂಪು ಇಂಕ ಏರ್ನಾಂಡ ಎದುರು ಏನು ಪಾತೆರ್ರೆ ಆಪಲ ಪೋಡಿನ ಎತ್ತು ಮಾತೆರೆಗಳ ಗೊತ್ತಿತ್ತಿನ ವಿಷಯವು ಪತ್ರಿಕಾ ಮಾಧ್ಯಮ ಬಂಡಿಬೆಟ್ಟಿಗೆ ಪೋಡಿನೊನೆ ದಯಗಂದಿಗೇಂಡ ಅವು ಮಲ್ಲ ಒಂಜಿ ಅಸ್ತ್ರ ಅಂದೆ ಪನೋಡು ತುಳುಟ ಕನ್ನಡರ ಅಂದು ಅಂತ ಕನ್ಫ್ಯೂಷನ್ ಉಂಡು ತುಳು ಎತ್ತ ಮಾತೇರ್ಲ ನೆಟ್ಟು ಬರ್ಕೇರ್ಲ ಇಜ್ಜತ್ತ ಸುರುಕಾದೆ ನಮ್ಮ ಕುಡ್ಲದ ಪ್ರೆಸ್ ಕ್ಲಬ್ದ ಇಂಕ ಏರ್ನಾಂಡ ಎದುರು ಏನು ಪಾತೆರ್ರೆ ಆಪಲ ಪೋಡಿನ ಎತ್ತು ಮಾತೆರೆಗಳ ಗೊತ್ತಿತ್ತಿನ ವಿಷಯವು ಪತ್ರಿಕಾ ಮಾಧ್ಯಮ ಬಂಡಿಬೆಟ್ಟಿಗೆ ಪೋಡಿನೊನೆ ದಯಗಂದಿಗೇಂಡ ಅವು ಮಲ್ಲ ಒಂಜಿ ಅಸ್ತ್ರ ಅಂದೆ ಪನೋಡು ಅಂಚಾದ ಸುರುಕಾದ ಪತ್ರಿಕಾ ಮಾಧ್ಯಮದಕ್ಲೆ ಮಾತ್ರೆಗಳ ತರೆ ತಗ್ಗಾವೆ ಅಂಚನೆ ಇನಿ ಎಂಕೆಲ್ಲ ಪೂರಾ ಕಾಲೇಜ್ದ ಸ್ಟೂಡೆಂಟ್ ನಕ್ಲು ಬೈದೇರು ಇನ್ನು ಈ ಜನ ಇಂಚಿನ ಬಗ್ಗುಲ್ನು ತೂವೋಡುಂದು ಪೇಪರ್ ದಕ್ಲೆ ಪತ್ರಿಕಾ ಮಾಧ್ಯಮದಕ್ಲೆ ಪೇಪರ್ ದಕ್ಲೆ ಬಂದು ಪತ್ರಿಕಾ ಮಾಧ್ಯಮತ್ತ ಅಂಚಾದ ನಿಕ್ಲೆ ಮಾತ್ರೆಗಳ ತರೆ ತಗ್ಗ ಒಂದು ಏನ ನಿನಗೆ ಗೌರವ ಅತಿಥಿ ಇದು ಮಲ್ದೇರಿ ಎಂಕ್ ನಿಜವಾದ ನೆತ್ತ ವಿಷಯ ಎಂಕ್ ತೆರಿಯಂದು ಕುಕ್ಕಾಜೆ ಬಂಡೇರು ಇರೇನು ಲೆತ್ತೊಂದ್ರಿ ರೇ ಬಂಡೆ ಅಲ್ಲಿ ಪುಡ್ಸೋತ್ತಿಜ್ಜಂದು ನರಮಾಣಿ ಬಂಡ ಅವು ಕುಡ್ಲಾಡಿಂದ ಬಂಡ ಅರವಿಂದ್ ಬೋಳಾರ್ ಮಾತ್ರ ಅಂದೇ ಪನ್ಪೇರು ಅವು ಏತನೇಟ ಅಂದು ಗೊತ್ತುಜ್ಜಿ ಮಾತ್ರ ಎಲ್ಲನ ಎಲ್ಲ ಅಂಚಾದ ಆಂಡ ಇಡೀಗೆ ಬತ್ತಿ ಪಕ್ಕ ಗೊತ್ತಾಪುಂಡು ನಮ್ಮನ್ನು ಏರು ಗುರ್ತ ಮಲ್ತದೇರಾ ಇಜ್ಜೇರಾ ಗೊತ್ತುಜ್ಜಿ ಆಂಡ ಪತ್ರಿಕಾ ಮಾಧ್ಯಮದಕ್ಕಲು ಗುರ್ತ ಮಲ್ತಿರಂದಾಂಡ ಬೇತಲ್ಪ ಗುರ್ತ ಮಲ್ಪೊಡುಂದಿಜ್ಜಿ ಎಂದುಕೇಂಡ ಅಕ್ಕಲು ಭಾರಿ ಯೋಚನೆ ಮಲ್ತಿದ್ರು ಪತ್ರಿಕಾ ಮಾಧ್ಯಮದಕ್ಕಲು ಪ್ರತಿಯೊಂದು ಕ್ವಶನ್ ಪಾಡುವಿರಂದಾಂಡ ಐತ ಪಿರೌಡು ಆತೆ ವಿಷಯಲು ಉಪ್ಪುಂಡು ಅಂಚಾದ ಪತ್ರಿಕಾ ಮಾಧ್ಯಮದಕ್ಕಲೆ ಮಾತೆರೆಗಳ ಸುರೂಕು ತರೆ ತಗ್ಗ ಉಂಡಾಯಗೆಂದುಕೇಂಡ ಎಂಕ್ಲೆನು ಈತು ಮಿತ್ತು ದೆರ್ತದಿನ ಏರೆಂದುಕೇಂಡ ಅವು ಪತ್ರಿಕಾ ಮಾಧ್ಯಮ ಯಾನು ವಾ ಒಂಜಿ ಸಭೆಟ್ಲ ಪನೊಂದಿತ್ತಿನಾಯ ಪತ್ರಿಕಾ ಮಾಧ್ಯಮದಕ್ಕಲಿಗೆ ಎಂಕ್ಲೆ ಆಪಲ ಗೌರವ ಈತಿನೇಟೆಲ್ಲ ಕೊಡ್ತಿನಕ್ಲೆ ಎಂಕ್ಲೆದು ವಾ ತಪ್ಪಾದಿತ್ತಿನಲ್ಲ ಎಂತಿದ್ದೇರೆ ಸರೀತು ಒಂಜಿ ಕೆಬಿ ಪಾತ್ರೆ ಬಂತಿನಕ್ಲೆ ಏರೆಂದುಕೇಂಡ ಅವು ಪತ್ರಿಕಾ ಮಾಧ್ಯಮ ಏನಲೆ ಕಂದಿನ ಒಂಜಿ ಅನ್ಪಡ್ ಕಲಾವಿದೆ ಎಂದು ಬಂಡ ಎಂಕ್ ಬೇಜಾರಿಸಿದೆ ಬಂಡ ಏನು ಕಲ್ತದಿನಿ ಭಾರಿ ಕಮ್ಮಿ ಅಂಡ ಯಾನು ಈ ಒಂಜಿ ತೆರಿಯೊಂದೆ ಶಾರದೆ ಕಲ್ತನ್ನ ಮಾತ್ರ ತೆನ್ನೊಟ್ಟಿಗೆ ಪುನಿ ಕಲಾವಿದನ ಒಟ್ಟುಗಳ ಶಾರದೆ ಉಲ್ಲೇ ಪಣದು ಅವು ಯಾನು ತೆರಿಯೊಂದೆ ಅಂಚಾದ ಎನ್ನ ಬಾಲ್ಯ ಎಂಚ ಅಂದಕೇಂಡ ಯಾನು ರಡ್ಡಾಡ್ ತಿಂಗಳು ಬಾಲ್ಯ ಉಪ್ಪುನಗನೆ ಎನ್ನ ಪೊಪ್ಪನ ಎಂಕ ತೂತಿನ ನೆನಪಿಚ್ಚಿ ಎನ್ನ ಅಪ್ಪೆ ಭಾರಿ ಬಂಗೋಡು ಎಂಕ್ಲೇನು ಸಾಂಕೊಂದಿತ್ತೇರೆ ಎಂಕಲ್ 4 ಜನ ಆಣು ಜೋಕುಲು ಆಂಡ ಓಡೆ ಮುಟ್ಟ ಅಂದಕೇಂಡ ಎಂಕಲ್ ಪೊಡಿ ಪೊಡಿ ಜೋಕುಲೇ ಇತ್ತೀನಿ ಆ ಪೊರ್ತುಗ ಅಪ್ಪೆ ಇಲ್ಲೆಲ್ಲ ಬೇಲೆ ಪೋದು ತಿಕ್ಕಿನ ಅವಳು ಎಂಚಿನ ಕೊರಿಯರ್ನೆಲ್ಲ ಕಜಿಪ್ಪ ನುಪ್ಪ ಮತ ಕೊರಂಡ ಐನು ಇಲ್ಲಡೆ ಕಂತದು ಅತ್ತನ ಹಿಡ್ದು ಪಕ್ಕ ಓಡ್ದ ಕಾರ್ಖಾನೆ ಪೋದು ಎಂಕ್ಲೇನು ಮಾತು ಸಾಂಕೆ ಆ ಪೊರ್ತುಗೆ ಎಂಕ್ಲೇನು ಶಾಲೆಗೆ ಕಡ್ಪೊಡ್ದೀನಿ ಬಂಗೋಡು ಆಂಡ ಎಂಕ್ಲೆ ವಿದ್ಯೆ ಕೊರಡು ಬಣ್ಣ ಇತ್ತದಕ್ಲೆ ಎಂಚಿನ ಅಂದಕೇಂಡ ಜೋಕ್ಲೆ ವಿದ್ಯೆ ಕೊರ್ಪೆರೆ ತಯಗಂದಿಕೇಂಡ ವಿದ್ಯಾವಂತರ ಅದು ಉಪ್ಪುವೇರು ವಿದ್ಯೆ ಕೊರ್ನೇಟು ಓಡೆ ಮುಟ್ಟ ಮುಟ್ಟುವೇರಿಂದ ಪೊಕ್ಕ ತೆರಿಯೋಡಾಯಿ ಆಂಡ ಎಂಕ್ಲೆ ವಿದ್ಯೆ ಕೊರಿಯರ ಮನಸ್ಸಿತ್ತನಲ್ಲ ಆ ವಿದ್ಯೆಯನ್ನು ತರಕ್ಕೆ 10 ದಿನ ಬರ್ತಾವ್ರ ಯಾನೊಂಜಿ ಕಲಾವಿದೆ ಆದ ಬುಳೆದು ಬತ್ತೆ ಆಂಡ ಕಲಾವಿದೆ ಆವಡುಂದ ಆಂಡ ಕಾರಣ ಏರೆಂದಿಕೇಂಡ ಎಂಕ್ ಶಿಕ್ಷಕರ ನಕಲಿ ಎಂಕೊಂಜಿ ನೆರ್ನ ಪಾತೆರ ಏನಾನು ಯೂಟ್ಯೂಬ್ಡು ಯಾನ್ ಪಂಡ ಇನ್ನಿ ಪತ್ರಿಕಾ ಮಾಧ್ಯಮ ಯಾನು ಪನೋಡಿ ಅಂಚಾದೆ ಯಾನು ಕೊಡೋರ ಪನ್ ಪೆತ್ತಂದೆ ಏನಾನು ಶಾಲೆಡೆ ಒಂಜಿ ಕಾರ್ಯಕ್ರಮಗಳು ಎತ್ತಿನ ಬಗ್ಗೆ ಎಂಕ್ ಪನಿಯ ಎಂಕ್ ದಾಲ ಮಲ್ಪರೆ ಗೊತ್ತಿಜ್ಜಿ ಎಂಕ್ಲೆ ಜೋಕ್ಲಾಟಿಗೆ ಗೊತ್ತುಂಡು ತಾಡನ್ನು ಪರ್ಫಾರ್ಮೆನ್ಸ್ ಕೊರ್ಲೆ ಎಂದು ಬಂಡ ಎಂಕ್ ಗೊತ್ತಿಜ್ಜಂದಿನ ದಾವರ ಯಾನು ಪನ್ನಗ ನಾನೇನು ಮಾಡೋದಿಲ್ಲ ಅಂದು ಬನ್ನಕ್ಕೆ ಲಾಸ್ಟ್ಗೆ ಮಾಸ್ಟ್ನ ಬಾಯ್ಡು ಬತ್ತಿನ ಪಾತ್ರ ಇದು ಬೆಂಚಿನ ಮರ್ಲೆ ಮಾರೆ ಯಾನಪ್ಪಗೆ ಎಲ್ಲೇ ಉಳ್ಳೆ ಅಪ್ಪಗೆ ಎನ್ನ ಮನಸ್ಸು ಒಂಜಿ ಕುಲ್ಲುಂಡು ಮಾಸ್ಟ್ರೆ ನಾನು ಮರಲೇ ಪಣ್ಣಿ ಮಾರ್ರೆ ಅವು ಕುಲ್ಲಿನ
ಆನಿದ ಕಾರ್ಯಕ್ರಮದ ದಿನ ಯಾನು ಮರ್ಲನೇ ಪಾತ್ರ ಮಲ್ತಾರನ ಎದುರುಡು ಬತ್ತೆ ಆಂಡ ಅವೇ ಪರ್ಫಾರ್ಮೆನ್ಸ್ ಕೊರಿಯ ಪರ್ಫಾರ್ಮೆನ್ಸ್ ಎಂಚ ಕೊಡ್ತೆ ಎಂಚಿನ ಅಂದು ಯಾನು ಪನೀರ ಬೋಬಿದಾಯ ಪಂಡ ಯಾನಿನಿ ಎನ್ನ ಜೀವನದ ಪ್ರತಿಯೊಂದು ವಿಷಯವನ್ನು ಪನೋಡು ಇಜಿಂದ ಅಣ್ಣ ಇನ್ನು ಬಿಡುಪಾದ ಪಂತವೆ ನಿಖಿಲ್ ಯೂಟ್ಯೂಬ್ ಬಿಡ್ಕೊಂಡು ಗೊತ್ತಾಪು ಅರವಿಂದ್ ಬೋಳರ್ ದಾದ ಮಲ್ತುಪ್ಪಿರ ಆಪಡ್ತು ಅಂಚಾದ ಆ ಪಾತ್ರಡು ಅಂಚ ಬೇತೆ ಬೇತೆ ಜೋಕುಲು ಬೇತೆ ಬೇತೆ ಪರ್ಫಾರ್ಮೆನ್ಸ್ ಕೊಡ್ತಾ ಆಂಡ ಆನಿದ ದಿನ ಪ್ರಥಮ ಬಹುಮಾನ ಗಳಿಸಿದಿನ ಏರೆಂದಿಗೇಂಡ ಒಂದುವೇ ಅರವಿಂದ ಬೋಳ ಅಂಚಿನ ಮರ್ಲನ ಪಾತ್ರವನ್ನು ಮಲ್ತದೆ ಆನಿ ಪ್ರಥಮ ಬಹುಮಾನ ಗಳಿಸಿನೇ ಇನಿ ಒಂಜಿ ಪ್ರಬುದ್ಧ ರಂಗ ಕಲಾವಿದೆ ಆದ ನಿಖಿಲ್ನ ಎದುರು ಕುಲ್ಲುದೆ ಎಂದು ಪನ್ಪುನೇಕ್ ಬೇತೆ ಪಾತೆರ ಕೊಡ್ತು ಐಡ್ದು ಬೊಕ್ಕ ಬತ್ತಿನ ಅಂಚಿನ ಅಂದಿಕೇಂಡ ರಂಗ ಬಂಡ ಮೋನಿಗೆ ಹೊರ ಬಣ್ಣ ಪಾಂಡ ಬಣ್ಣಗೂ ನಮ್ಮ ಬೋಡುಂದಾಂಡ ಅವು ಬಣ್ಣ ನಮ್ಮನ್ನು ಒಯ್ತೋನ್ ನಂಚಿನ ಶಕ್ತಿ ಪುನಿ ಬಣ್ಣೋಗ್ಗೆ ನಮ್ಮ ಯಾಪಲ ದೈವ ಕೊಟ್ಟನಗಲ ಒಂಜಿ ಪಾತೆರ ಉಂಡು ದಯಗೆಂದಿಗೆಂಡ ಅರ್ಧಾಲ್ ಪೂಜೆನಾಗಲಿ ಮಣಿ ಪೂಜೆ ರಕಲಾಕೃತಿಗೆ ಬೇಲೆ ಮಲ್ ಆ ಪೊರ್ತುಗು ಅಕ್ಲಿಗೆ ಆ ದೈವಲು ಸ್ಪರ್ಶಾಪ ಅಂತ ಪನ್ಪೇರು ಮಾತ ತೆರಿದಿನ ಅಕ್ಲಿ ಎಂಕ ತೆರಿಯ ಅಂಚಾದ ಬಣ್ಣಗಾತ ಬಲ ಉಂಡು ಒಂಜಿ ಬೊಕ್ಕಂಚಿನ ಅಂದಿಕೇಂಡ ಎಂಕಲ ಕಲಾವಿದರು ಮಲ್ಪುನು ಶಾರದೇನ ಆರಾಧನೆ ಅಂಚಾದ ಅಪ್ಪೆನಂಕ ಯಾನ ಯಾಪಲ ಒಂಜಿ ವೇದಿಕೆ ಪನ್ಪುನ ಉಂಡು ಎಂಕ ಅಪ್ಪೆ ರಡ್ಡೆಂದು ಒಂಜಿ ದಾಯಗೆಂದಿಕೇಂಡ ಎಂಕ ಪೆದಿ ಅಪ್ಪೆ ಒಂಜಿಂದ ಆಂಡ ಕುಡೊಂಜಿ ಅಪ್ಪೆ ಎನ್ನ ಶಾರದಾ ಮಾತೆ ಎಂಕೆ ಜೀವನ ನಡಪಾರ ಸಾಧಿ ಕೊಡ್ತಿನಾರು ಶಾರದಾ ಮಾತೆ ಅಂಚಾದ ಎಂಕ ರಡ್ಡ ಅಪ್ಪೆ ಐಡ್ದ ಬೊಕ್ಕ ರಂಗಭೂಮಿಡೆ ಬರೋಡೊಂದಾಂಡ ಕಾರಣದಾದ ಅಂದಕೇಂಡ ಒಂದುವೇ ದೇವಸ್ಥಾನದ ಪ್ರತಿ ಒಂಜಿ ಜಗಲಿಡ್ಲ ಪಂಡ ಸ್ಟೇಜ್ಡ್ ಯಾನು ಆ್ಯಕ್ಟ್ ಮಲ್ತಿನ ಶರಾವ್ ದೇವಸ್ಥಾನ ಆವಡು ಕಾಳಿಕಾಂಬ ಆವಡು ಪಾಂಡೇಶ್ವರ ಆವಡು ಕದ್ರಿ ಆವಡು ಬೇತೆ ಬೇತೆ ದೇವಸ್ಥಾನಗಳು ಏನನ್ನು ಲೆತ್ತೊಂದಿತ್ತೀರಿ ಅಪಗಂಚಿನ ಅಂದಕೇಂಡ ನಮ್ಮ ನಾಟಕಗೂ ನಮ್ಮ ಟೀಮು ಪಂಡ ದಿಜ್ಜಾಂಡ್ ಯಾಕಡೆ ನಮ್ಮ ತಾರನಾಥ್ ಗಟ್ಟಿಯರು ಪಂಡೇರಿ ಒಂಜಿ ಊರುಡು ಒಂಜಿ ಒಂಜಿ ನಾಟಕ ಬರೆಪುನಕ್ಲಿತ್ತೀರಿ ಅವು ನಿಜವಾದ ಅಕ್ಷರ ಸತ್ಯ ಅಂಡ ಇಟ್ಟಲ ಒಂಜಿ ಖುಷಿ ಇತ್ತಂಡೆ ಇತ್ತದ ಖುಷಿ ದುಡ್ಡದ ಮಿತ್ತ ಖುಷಿ ಉಂಡಂದಾಂಡ ಆ ಪೊರ್ತದ ಖುಷಿಯೇ ಬೇತೆವು ಅವು ಇತ್ತ ಆಸೆ ಆಪುಂಡು ಅಂಚ ಕಾಸು ಇಜ್ಜಿನಲ್ಲ ಮಲ್ಲೆ ಅಂಚ ಒಂಜಿ ಬೋರ್ಡು ದಯಗೆಂದಿಗೇಂಡ ಅಪಗದ ನಾಟಕಡು 10-16 ಜನ ಅತ್ತೆ ಒಂಜಿ 40 ಜನ ನಾಟಕ ಇಡೀ ಒಂಜಿ ನಾಟಕ ಅಂದು ಬಂಡಿ ಬೆಟ್ಟಿಗೆ 40 ಜನ ಉಳ್ಳೇರು ಆ ತಂಡಡು ಆ ಪೊರ್ತುಗು ಒಂಜಿ ಕಲಾವಿದೆ ಬೋರ್ಡು ಉಂದಾಂಡ ಒರೇನು ಊರ್ದಯನೇ ಜೋಕ್ಲೇನು ಮತ್ತು ಪಾಡೊಂದು ನಾಟಕ ಮಲ್ತು ಎನ್ನ ಫಸ್ಟ್ ನಾಟಕ ಒಂದಕೇಂಡ ಬ್ರಹ್ಮನ ಬರವು ಪನ್ಪುನ ರಾಘವಕ್ಕೆ ಉಳ್ಳಾಳು ಬರೆತಿನಂಚಿನ ನಾಟಕಡು ಯಾನು ಪಾತ್ರ ಮಲ್ದಿನೇ ಆ ಪಾತ್ರಡು ಎಲ್ಲಿಯ ಬಾಲ್ಯದ ಪಾತ್ರ ಮಲ್ದಿನೇ ಐಡ್ದು ಬೊಕ್ಕ ಐಟ್ಲ ಇತ್ತದ ಕಲಾವಿದರನ್ನ ಕೆಲವರನ್ನ ಮತ್ತೆ ಹಿಂಗಾತು ನೆನೆಪುಡಿಜಿ ಅಂಡ್ ಎನ್ನ ಬಾಲ್ಯಡು ಮಲ್ತಿನ ಗಂಗಾಧರ ಶೆಟ್ಟಿ ಅಳಕ್ಕೆ ಆರು ಲೇಡಿ ಕ್ಯಾರೆಕ್ಟರ್ ಮಲ್ಪನೇಟು ನಂಬರ್ 1 ಮಾತೆರೆಗಳ ಗೊತ್ತಿತ್ತಿನ ಆರು ಎನ್ನ ಅಪ್ಪೆನ ಪಾತ್ರ ಮಲ್ತಿನಾರ ಆರು ಅವೇಡ್ದು ಬೊಕ್ಕ ರಂಗಭೂಮಿ ಕಾರ್ದಿತ್ತಿನೇ ಇತ್ತೆಲ ಬಣ್ಣದ ಆಸೆ ಯಾನ ಯಾಪಲ ಯಾನು ವಾ ತಂಡೊಡು ಪಡು ಯಾನು ಕೇನುನಿ ಆತಿ ಹಿಂಗೆ ನಂಗೆ ನಾಟಕ ಉಂಡತ್ತೀನ್ ಬೇಗೆಂದಿಗೇಂಡ ಒಂಜನ್ನ ಬಂಜಿದ ಪಡಿ ಬೊಕ್ಕೊಂಜೆಂಚಿನ ಅಂದಿಕೇಂಡ ಬಯ್ಯಾನಗ ನಮ್ಮ ಇಲ್ಲಲ್ಲಿ ಕುಲ್ಲುಂಡ ನಂಗೆ ದಾದನೋ ಒಂಜಿ ವೈಬ್ರೇಷನ್ ಜನಕುಲೇನು ಪೋ ತೆಲಿಪಾವನಂಚಿನ ಸಮಯ ನಮ್ಮ ಇಲ್ಲಲ್ಲಿ ಕುಲ್ಲುದತ್ತ ಅಂಚಿನ ದಿನ ಬರ್ರ ಬಲ್ಲಿ ಏಕೆ ಯಾನು ಇತ್ತೇಗಲ ಎನ್ನು ನೆಂಚಿನ ಅಂದಿಕೇಂಡ ಎನ್ನ ಕಡೆ ತಕ್ಷಣ ಉಂಡೊಂದಾಣ್ಲ ಅವು ರಂಗಭೂಮಿಡೆ ಎನ್ನ ಮುಗಿಯೋಡು ಪನ್ಪುನನೇ ಆತೆ ಚಿತ್ರರಂಗೋಡು ಉಪ್ಪೆರೆಯಾವು ಯಕ್ಷಗಾನೋಡು ಉಪ್ಪೆರೆಯಾವು ಅಂಡ ರಂಗಭೂಮಿ ಎಂಕಿ ಎತ್ತೋ ವರ್ಷೋಡು ತಿಂಚಿ ನುಪ್ಪು ಕೊಡ್ತುಂಡು ಎನ್ನ ಜೋಕ್ಲೆ ವಿದ್ಯೆ ಕೊಡ್ತುಂಡು ಎಂಕಿ ಇಲ್ಲು ಕೊಡ್ತುಂಡು ಮಾತಲ ಕೊಡ್ತುಂಡು ಅಂಚಾದ ರಂಗಭೂಮಿ ಎಂಕ್ ಮುಖ್ಯ ಓಲ್ಲ ಐದು ಬೊಕ್ಕ ಯಾನು ಬತ್ತಿನಂಚಿನ ನಾಟಕವು ಒಂದು ಕೇಂಡ ಗಡಿನಾಡ ಕಲಾವಿದರು ಕಾಸರಗೋಡು ಸುಕುಮಾರ ಕೆ ಕಣ್ಣನ್ ಡೈರೆಕ್ಷನ್ ಜಗನ್ ಪವಾರ್ ಬೇಕಲ್ ಬರೆತಿನಂಚಿನ ಏರು ತುಯಿನಿ ಪನ್ಪನಂಚಿನ ನಾಟಕಡು ಅಕಲ್ನ ಟೀಮುಡು ಬತ್ತೆ ಆ ಟೈಮುಡು ಫಸ್ಟ್ ತೆಗೆಂದಿಗೆಂಡ ಯಾನು ನಾಟಕಗು ಬನ್ನಗ ಇತ್ತಿನ ಪಾತೆರನೆ ಪುದರೆ ಬೇತೆ ನಾಟಕಡು ಪಾತ್ರ ಮಲ್ಪುನೆ ಪನ್ಪುನೆ ಆಯ್ ನಾಟಕದಾಯೆ ಇತ್ತೆ ನನ್ನ ಅರವಿಂದ ಬೋಳಾರಂದು ಪನ್ಪೇರು ಫಸ್ಟಿಗೆ ಅರವಿಂದೇಂದು ಪಣಂತೀರಿ ಅರವಿಂದ ಬೋಳಾರ ಆತಂಡು ಬೊಕ್ಕ ಕೆಲವರು ಖುಷಿ ಬತ್ತಿ ಲೆಕ್ಕ ಲೆಪ್ಪೇರು ಅರವಿಂದ ಅನ್ನೆ ಲೆಪ್ಪೇರು ಕೆಲವರು ಆಯ್ ನಾಟಕದ ಮರಲೇನು ಪನ್ಪುನಕ್ಕಲ್ಲ ಅವ್ರಿಗೆ ಅಂಚಾದ ಬೇತೆ ಬೇತೆ ರೀತಿ ಉಂಡು ಆಂಡ ಎಂಚಿನ ಅಂದಕೇಂಡ ಗೌರವ ಮಿತ್ತು ಮಿತ್ತು ಬೈದಿನ ತಂದೆ ತಿರ್ತು ಪೋತು ಅವು ಎನ್ನ ಯೋಗ್ಯತೆ ಖಂಡಿತ ಅಂಚಾದ ಅಕಲ್ನ ನಾಟಕಲ್ಲ ಆ ಟೈಮ್ 10-35 ಶೋಟು ಯಾನು ಪಾತ್ರ ಮಲ್ತೆ ಆ ಟೈಮುಡು ಯಾನು ಊರು ಬಿಡ್ತು ನಾಟಕಗೂ ಊರು ತಿರ್ಗೇರ ಸ್ಟಾರ್ಟ್ ಮಲ್ತಿನ ಅಪ್ಪಗ ಸುಳ್ಯ ಮುಟ್ಟಬೋದು ಸುಳ್ಯರ್ ಸಮೇತ ನಾಟಕ ಅಪ್ಪ ಸುಳ್ಯಕ್ಕೆ ನಾಟಕ ಪೋಪುನಿಂದ ಬಂಡ ನಮ್ಮ ಒಂಜಿ ಮಧ್ಯಾಹ್ನ ಪಿದಾಡಿ ಅಂದಂಡ ಬಯ್ಯ ಅಡೆ ಎತ್ತು ನಂಚಿನ ಒಂಜಿ ಸಮಯ ಇತ್ತಂడి ಇತ್ತೆಂಚಿನ ಅಂದಕೇಂಡ 2 ಗಂಟೆ 1 ಮುಕ್ಕಾಲು ಗಂಟೆ ಸುಳ್ಯ ಆಗ್ಬೋದು ಮುಟ್ಟುದಾಂಡು ಆ ಪೊರ್ತುಡು ಅಂಚೆ ಇತ್ತಂಡು
ನಮಗೊಂದು ಅಂಚಿ ಪೋಪಿನಿ ಬಂದು ಓಲಾ ಒಂಜಿ ಹಳ್ಳಿಗೆ ಪೋಯ್ಲೇಕ ಇತ್ತೆ ಹಳ್ಳಿ ದಾಲೆಜ್ಜಿ ಇತ್ತೆ ಯಾಪಲ ಪೋಲಿ ಬರೋಲಿ ಇತ್ತೆ ಇಂಚಿನ ಅಂದಿಗೆ ಐಡ್ದು ಬೊಕ್ಕ ಕೂಡ ಪನ್ಪುನಿಂದ ಅಂಡ ಯಾನು ದೇವದಾಸ್ ಕಾಪಿ ಕಾಡ್ರೆನ ಎನ್ನನ್ನು ಒಂಜಿ ಸಮರ್ಥ ಕಲಾವಿದ ಏರು ಮಲ್ತಿನಿಂದಿಗೆಂಡವು ದೇವದಾಸ್ ಕಾಪಿ ಕಾಡ್ ಎಂಕ ಬೇತೆ ಬೇತೆ ಪಾತ್ರಲೇನು ಎಂಕ ಕೊರ್ದು ಏನನು ಒಂಜಿ ಸಮರ್ಥ ಕಲಾವಿದೆ ಅರವಿಂದ ಬೋಳಾರ್ ಜನಕ್ಲೆ ಬೋಡು ಪಣ ತೋಚ್ಪಾದಿನಾರೆ ದೇವದಾಸ್ ಕಾಪಿ ಕಾಡ್ ರಂಚಾದ್ ಅರ್ನ ಗರಡಿಡು ಬುಳೆನಾಗ ఒక ఓళ్ళ బుళేవులింది యాన్ల ఏతో వేదికడు పంతినే అంచాదు అర్నేట్ సుమారు ವರ್ಷ ಕೆಲಸ ಮಲ್ತೆ ಐಡ್ದು ಬೊಕ್ಕ ಯಾನು ವಿಜಯ್ ಕುಮಾರ್ ಕುಡಿಯಲ್ ಬೈಲ್ನೇಕ್ ಬತ್ತೆ ಒರಿಯಡ್ದೋರಿ ಅಸಲ್ ಮೂವಿದ ಇದು ಬೊಕ್ಕ ಯಾನು ಅರ್ನ ಟೀಮ್ ಉಡುವಂತೆ ವರ್ಷ ಇತ್ತೆ ಐಡ್ದು ಬೊಕ್ಕ ಇತ್ತೆ ಲಕುಮಿ ತಂಡೋಡು ನಾಟಕಡು ಪಾತ್ರ ಮಲ್ತೊಂದುಲ್ಲೆ ಐಡ್ದು ಬೊಕ್ಕ ಕೂಡ ಒಂಜಿ 2 ವರ್ಷಗೆ ಯಾನು ಪಿರ ಚಾಪರ್ಕ ತಂಡೋಗೆ ಪೋದಿತ್ತೆ ಇತ್ತೆ ಪಿರ ಬತ್ತೆ ಲಕುಮಿಡೆ ಉಳ್ಳೆ ಆಂಡ ಎಂಚಿನಾಂದು ಯಾನ್ ತೆರಿಯೊಂದೆ ದಾದ ಅಂದಕೇಂಡ ಜನಕ್ಕುಲೇನ ಮನಸ್ಸುನು ವೈಪುನಂಚಿನ ಮಲ್ಲ ಅಸ್ತ್ರ ಅಂದಕೇಂಡ ಅವು ಕಲಾವಿದೆ ಕಲಾವಿದಾಗ ಏರೆಲ್ಲ ఆయన ಅಂಚಿ ವೈಪುನಂಚಿನ ಒಂಜಿ ಸಾಮರ್ಥ್ಯ ಖಂಡಿತವಾದ್ಲವನು ಹೈಟ್ಲ ಇಂಕ ವಿಶೇಷ ಎಂಚಿನ ಅಂದಕೇಂಡ ನಮಕ್ ಒಂಜಿ ಪೋಷಕ ಪಾತ್ರ ಅತಂದನ ಬೇತೆ ಪಾತ್ರಗಳು ಒಂಜಿ ಗೃಹಿಣಿ ಪಾತ್ರಡು ಮತ್ತು ಜನಕ್ಕುಲ್ನ ಮೈಂಡ್ನು ನಮ್ಮ ಹೋಯ್ತನೊಳಿ ಒಂಜಿ ಹಾಸ್ಯ ಕಲಾವಿದೆ ಅದು ಆಯ ನಿಜವಾದ ಹಾಸ್ಯೋಡು ಮಾತ್ರ ಅತ್ತೆ ఆయన ಮೆಸೇಜ್ ಇಟ್ಲ ಜನಕ್ಕುಲೇನು ಒಂಜಿ ಒಯ್ಪುನಂಚಿನ ಕೆಪಾಸಿಟಿ ಉಂಡೊಂದು ಎಂಕ ಅರ್ಥ ಆತನು ಬೇಗಂದಿಗೆಂಡ ಎಂಕ ಕೆಲವು ಸರಿ ಮಲ್ಲ ಮಲ್ಲ ಸಂಸ್ಥೆ ತಕ್ಕಲ ಫೋನ್ ಬರ್ಪುಂಡು ಇಂಕೊಂಚ ವೀಡಿಯೋ ಬೈಟ್ ಮಲ್ತು ಕೊರ್ಲೇನು ಏನು ಕೆಲವರಿಗೆ ಒಟ್ರಾಸಿ ಬೈಟ್ ಮಲ್ತು ಕೊರ್ರೆ ಪೋಪುಜಿ ಕೆಲವರಿಗೆ ಗೊತ್ತು ಅರವಿಂದ ಬೋಳಾರ ಫೋನ್ ಮಲ್ತಾನೆ ಆರು ಬೈಟ್ ಮಲ್ಪುಜಿ ಅಂಡ ಕೆಲವು ನಮಕ್ಕೆ ನಮ್ಮ ಡೆಂಗು ದಾವಡ ತಂದ ಬೆತ್ತ ಬೆತ್ತ ಸೀಕುಯ್ತು ಕೊರೋನಾದ ಟೈಮ್ ಒಯ್ಕಲ ಎಂಡ DC ಸಮೇತ ಫೋನ್ ಮಲ್ತದೆ ಈರೊಂಜಿ ಬೈಟ್ ಮಲ್ಪಲೇನು ಬಂಡ ಅಪ್ಪ ಎನ್ನ ಸೊರಕು ಜನಕ್ಕುಲು ಏತ್ತು ಮೆಚ್ಚಿದೇರೆಂದು ಅವಳು ಗೊತ್ತಾಪುಂಡು ದಯಂದು ಪಂಡ ನಮ್ಮೊಂಜಿ ಬಾಯಿಡ್ ಬರ್ಪುನ ಪಾತೆರನು ಜನಕ್ಕುಲೇನು ದೆತನು ಇರಂದಾಂಡ ಎನ್ನಾತು ಮಲ್ಲ ಭಾಗ್ಯ ಬೇತೆ ಏರುಬೋಡು ಇಂಕ ಆತೆ ಬೋಡ ಅಂದಾರ ಬಂಡ ಜನಕ್ಕುಲೆಗೆ ನಮ್ಮ ಏತನೇಟ ಬೋಡ ಆತನೇಟ ನಮ್ಮ ಫೀಲ್ಡ್ ಎಡ್ಡಾದು ಉಪ್ಪುಡು ದಯಗಂದಿಗೆಂಡ ಜನಕ್ಕುಲು ಒಪ್ಪು ಲೆಕ್ಕ ಉಪ್ಪೋಡು ಇತ್ತೆ ಬೇತಕ್ಲು ಬಂದ್ಬೇರು ಅರವಿಂದ್ ಬೋಳಾರ್ ದಾನಿ ಯಾಪಲ ಸಿಂಪಲ್ ಉಲ್ಲಾರು ಸಿಂಪಲ್ ಇತ್ತನ್ನ ಬದುಕೋಲಿ ದಯಗಂದಿಗೆಂಡ ಪ್ಯಾಂಗ ದುಂಬು ಸಹ ಒಂಜಿ ಪಾತೆರ ಕೇಂದಿನ ಎಂಕ ನೆನೆಪುಂಡು ಎನ್ನ ಹಿರಿಯಾರು ಬೇರೆ ಎಂಚಿನ ಒಂದು ಪನ್ಪುಜಿ ಅಪ್ಪಗಾರೆಂಡ ಕೇಂಡರು ಅರವಿಂದ ನಿಕ್ ಗರ್ಭಗುಡಿತ ದೇವರಾಯರ ಇಷ್ಟನಾ ಅಥವಾ ಉತ್ಸವ ಮೂರ್ತಿ ಆಯರ ಇಷ್ಟನಾ ಅಪ್ಪ ಹಿಂಗೆ ಆ ಪ್ರಶ್ನೆ ದಾದನು ಹಿಂಗೆ ಕನ್ಫ್ಯೂಷನ್ ದಾದ ನಿಕ್ ದಾದ ಪನೋಡು ಒಂದು ಬಕ್ಕ ದಾದನ ಯೋಚನೆ ಮಲ್ತೆ ಉಲಾಯ್ಕುಲು ಅನ್ನೋ ಬೇರೆ ಏರೇಗ ಅವ್ವ ಪಕ್ಕ ದಾದನ ಬತ್ತಂದೆ ಐದು ಪಕ್ಕ ಬಂಡೆ ಅನ್ನ ಗರ್ಭಗುಡಿತ ಮೂರ್ತಿ ಆದೇ ಉಪ್ಪುವೆ ಅಪ್ಪ ಬಂಡರೆ ಕರೆಕ್ಟ್ ಬೇಕಿನ್ನಿಗೆಂಡ ಉತ್ಸವ ಮೂರ್ತಿ ಆಂಡ ಒಂಜಿ ದಿನ ಸೀದಾ ಬಲಿ ಬರ್ಪುಂಡು ಬತ್ತದು ಐನು ಉಲಾಯಿ ಪಾಡೋರು ಐನು ಉಂಡ ಇಜ್ಜ ಅಂತ ಉಪ್ಪುನಿ ನೆಕ್ಸ್ಟ್ ವರ್ಷ ಮೂಲು ಗರ್ಭಗುಡಿ ಆಂಡ ದಿನಾಲ ನಿಕ್ಕ ಪೂಜೆ ಒಂದೇ ಉಪ್ಪುಡು ಅವ್ನು ನೆನಪುದಿಲ್ಲ ಎಡ್ಡೆ ವಿಷಯ ನಂಚಾದ ಯಾನು ಯಾಪಲ ಗರ್ಭಗುಡಿತ ಮೂರ್ತಿ ಆದೆ ಉಪ್ಪೆರ ಬಯಕು ತಂದೆ ನಮ್ಮ ಉತ್ಸವ ಮೂರ್ತಿ ಆಯರೆ ಹೆಂಗೆ ಇಷ್ಟಲಜ್ಜಿ ಆ ದಿನ ಬರ್ಪುಣಲ ಬಿಡ್ಸಿ ಅಂಚಾದ ಈತ್ ನೇಟ ಯಾನು ರಂಗಭೂಮಿದ ಪಂಡೆ ಐಡ್ದು ಬೊಕ್ಕ ಯಕ್ಷಕ ರಂಗೋಗಿ ಎಂಚ ಬತ್ತೆ ಅಂದಕ್ಕೆ ಎಂಡ ಅವೊಂಜಿ ವಿಶೇಷ ಯಾನು ಫಸ್ಟ್ಗೆ ಯಕ್ಷರಂಗುಡೆ ಇತ್ತಿನ ಮಾರಿಗುಡಿ ಯಕ್ಷಗಾನ ಸಂಗೋಡು ಯಾನು ಕುಲೋ ಒಂದು ತಾಳಮದ್ದಳೆ ಮತ್ತು ಕೇನೊಂದು ಇತ್ತಿನ ತಾಳಮದ್ದಳೆ ಕೇನ್ನಾಗ ಅಕ್ಲಿಗೆ ಎಂಚಿನ ಅಂದ್ಕೆಂಡು ಕಲಾವಿದರಿಗೆ ಒಂಜಿ ಬೀಡಿ ಕನತ್ತು ಕೊರ್ಪುನ ಬೀಡ ಕನತ್ತು ಕೊರ್ಪುನ ಅತ್ತಂದಾಂಡ ಸೋಡ ಕನತ್ತು ಕೊರ್ಪುನ ಬೇಂದ್ಕೆಂಡು ಅಕಲೆ ಪಾತೆರೊಂದು ಪುನಗ ಸ್ವರ ಅಂದ ಹಾಕೊಂಡು ಈ ಸೋಡ ಕನತ್ತು ಕೊರ್ಪುನ ಅಂಚಿನ ಮತ ನುಮಲ್ತಂದೆ ಪಕ್ಕ ಶ್ರುತಿ ಪತ್ತುನಿ ಇತ್ತದ ಶ್ರುತಿ ಪತ್ತುನಿ ಎತ್ತ ಬಾಕ್ಸೆ ಬೇತಿನಿ ಬೈದಲು ದುಮ್ಮೆಂಚಿನ ಅಂದ್ಕೆಂಡು ನಮ್ಮನೆ ಶ್ರುತಿ ಪತ್ತುವರು ಶ್ರುತಿ ಪೆಟ್ಟಿಗೆ ಎಂದು ಅವು ಮಲ್ತೊಂದು ಪುನಗ ಅಕಲ್ನ ವರ್ಷಗೊಂಜಿ ಆಟ ಉಂಡು ಆ ಆಟೋಡು ಯಾರು ವೇಷ ಮಲ್ತೊಂದಿದ್ದೆ ಅಂಚನೆ ಮಂಗಳಾದೇವಿರಿಲ್ಲ ಅಂಚನೆ ವೇಷ ಮಲ್ದೆ ಅನು ಯಾನು ಕೆಲವರಿಗೆ ಏನು ಪೊಣ್ಣು ಹೆಸರು ಯಾಪ ಮಲ್ಪೆರಸರು ಮಲ್ದಿ ನಿಜವಾದ ಮಂಗಳಾದೇವಿ ದೇವಸ್ಥಾನಡು ಏನು ಅನುಕೂಲ ನಾರಿಯರ್ನ ಒಂಜಿ ವೇಷಲು ಉಂಡು ನಿಕ್ಲಿಗೆ ಗೊತ್ತುಪ್ಪು ಐಟ್ ಒಂಜಿ ಪಾತ್ರ ಮೇಲೆ ಆರ್ಪರ್ತಿಗೂ ಎಂಕ ಅನುಕೂಲ ನಾರಿಯರು ಅಂಚ ಪಂಡದು ಗೊತ್ತೇ ಇಚ್ಚ ಇತ್ತದ ಅನುಕೂಲ ನಾರಿಯರು ನಕ್ಲ ವೇಷ ತುನಗ ಚೇ ನಮ್ಮ ಅಪ್ಪಗ ಮಲ್ತದೋಡು ಉಂದಾಪುಂಡು ಅವು ಸಮಯ ಕರೀದಪ್ಪು ನಾತೆ ಅಂಚಾದ ಯಕ್ಷರಂಗೋಗ ಅಂಚ ಬತ್ತದು ಪುದರ್ ಯಾಪ ಬತ್ತನಂದು ಕೇಂಡ ಯಾನು
ಸುಂಕದ ಕಟ್ಟೆ ಮೇಳದ ಒಂದು ಭಾಗವತರು ಮ್ಯಾನೇಜರ್ ಅಂಚೆನೆ ನಮ್ಮ ಪ್ರಸಂಗಕರ್ತೇರು ನಮ್ಮ ಇಲ್ಲಡೆ ಬತ್ತು ಬಂಡೇರು ಎಲ್ಲಂಜಿ ಒಂಜಿ ಆಟ ಉಂಡು ಅರವಿಂದಣ್ಣ ಈರು ವೇಷ ಮಲ್ಪೋಡು ಯಾನು ಪತ್ತೆ ತೊಟ್ಟಿಗೆ ಪತ್ತೊಂಜಿ ಬಣ್ಣ ಹ್ಞೂ ಬಂಡೆ ಮೊಕ್ಕ ತೂನಾಗ ಅವು ನೋಟಿಸ್ ಬತ್ತಂಡ ಆಯ್ತಾ ಆಯ್ತೊಟ್ಟಿಗೆ ಸೀತಾರಾಮ್ ಕಟೀಲ್ ಬೊಕ್ಕ ಎನ್ನ ಒಟ್ಟಿಗೂ ಇವರ ಹಾಸ್ಯ ಎಂಕ್ ಲೋಕಜ್ಜಿ ಸೀತಾರಾಮ್ ಕಟೀಲ್ ಬಂಡ ಆರು ಚಾರ್ಲಿ ಚಾಂಪಿಯನ್ ಯಕ್ಷರಂಗದ ಅರ್ನ ಒಟ್ಟಿಗೆ ಯಾನು ಓಳ್ಳ ಬತ್ತು ಒಂದು ಸುತ್ತು ಬತ್ತು ಬೋಯ್ ಆತೆ ಅದು ಹೊರತು ಯಾನು ಅಕ್ಲೆ ಫೋನ್ ಮಾಡ್ತು ಬಡ್ಲೆ ನಡ್ದು ಆ ಒಂದು ಸತ್ಯ ಆ ಒಂದು ಬಂದು ಆಯ್ಕೆ ಈರು ದಾಳ ಪೋಡಿಚರ್ವಿಂದನ್ನ ಇರು ಎಂಕಲುಲ್ಲ ಎಂಕಲ್ ಪ್ರಾಕ್ಟೀಸ್ ಕೊರಪ ಅವು ಕೊರಪ ಅಂದು ಕೊರಪ ಆಂಡ ಎಂಕ ಸಾಧ್ಯ ಜಬದಾಯಕಂದಿಕೆಂಡ ನಾಟ್ಯ ಸರಿಯಾದ ತೆರೆಯುದು ಪೋಡು ಒಂಜ ಅರ್ಥಗಾರಿಕೆ ಸರಿಯಾದ ಯಾಕಂದಿಕೆಂಡ ಯಕ್ಷರಂಗ ಅಂತ ಬಂದ ಅವು ನಾಟಕ ರಂಗತ್ತೆ ನಾಟಕ ರಂಗೋಡು ವಾ ಶಬ್ದ ಪತ್ತಿನ ಲೈಕ್ ಕ್ಷಮೆ ಉಂಡು ಯಕ್ಷರಂಗೋಡು ಕ್ಷಮೆ ಇಜ್ಜಿ ಯಕ್ಷರಂಗ ಅಂದು ಬಂಡ ಅವು ಬೇತೆ ಕೊಂಜಿ ಚೌಕಟ್ಟೆ ಬೇತೆನೆ ಉಂಡು ಅಂಚಾದ ಯಕ್ಷರಂಗು ಯಾನೆ ಆಪಲ ಜಿಂಜ ಗೌರವ ಕೊರ್ಪೇನು ಈ ಯಕ್ಷರಂಗೋಡು ಮುಕ್ಕುಲ್ನ ಆಟ ಆಯರಾನಾಗ ನಮ್ಮ ಸೀತಾರಾಮ್ ಕಟೀಲ್ ಪಾತಿರ್ಗ ಬಂಟೋಲ್ ಜಯರಾಮಾಚಾರ್ಯ ಉಳ್ಳಿ ಆರು ಪಾತಿರ್ ಪೂರ ಯಕ್ಷಗಾನ ಎಲ್ಲ ನಾನಲ್ಲ ಇನ್ನಿ ಮುಟ್ಟು ಆಕಲ್ ತಿಕ್ಕಿತೀನಿ ಇಜ್ಜಿ ಆಕಲ್ ತಿಕ್ಕಿದಿಜ್ಜಿ ಆಟದಾನಿ ಪದ್ಮಾವತಿ ಆಟ ಯಾನು ಪೋಯೆ ಯಾನು ಪೋದು ಅಲ್ಪ ನನ್ನ ಮೆರಡ ಪಾತೇರ್ಗ ಪಂಡದ ಆಲೋಚನೆ ಮಲ್ಪುನಾಗ ಆರು ಪಂಡೇರು ಅರವಿಂದಣ್ಣ ಯಾನಿತ್ತ ಬ್ಯಾಂಗ್ಳೂರ್ದು ಬತ್ತಿನ ಆತಿ ಏನಿತ್ತು ಮೀತು ಮತ್ತು ಪ್ರಸಾದ್ ಬರ್ಬೇಕು ಹೋತಿರ್ಗಾಡು ಆರು ಪೋಯೇರು ಯಾನು ಆಲೋಚನೆ ಇತ್ತೆ ರಂಗಸ್ಥಳ ಪೋ ದಾದ ಅನ್ಪು ರಂಗಸ್ಥಳ ಪೋ ದಾದನ ಪಾತೇರೋಡೆ ಅಂಚ ದಾದ ಮಲ್ಪುನಿಂದ ಆಲೋಚನೆ ಮಾಡ್ತಾನಕ್ಕೆ ಆರು ಪೋತು ವೇಷ ಕೊಲ್ಲೇರು ಹೋಗು ಅಡೆ ಮುಗಿಂಡೆ ಆರನೇನು ಮಾತ ಗೀಟ್ ಮಾಡೋಂದೇ ಉಳ್ಳೇರು ಒಕ್ಕ ಯಾನು ಪಂಡೆ ಅಂತ ಅದು ಈರು ವೇಷ ರೆಡಿಯಲ್ಲಿ ಒಕ್ಕ ಆರು ಪಾತೇರು ಆತ ಹೊರ್ತಾನೆ ಆಟ ಅವ್ರು ಸ್ಟಾರ್ಟ್ ಅನ್ಕೋ ಆಯ್ತು ವೇಷದ ಇಂಚೆ ಇತ್ತಿನಿಂದಿಕೆಂಡ ಸೀತಾರಾಮ್ ಕಟೀಲ್ರಿನ ಒಟ್ಟಿಗೂ ಯಾನ್ ಅರ್ನ ಶಿಷ್ಯ ಅರ್ನ ದಂಡೊಂದು ಪತ್ತೊಂದು ಬರ್ರೆ ಯಾನು ಆರ ಪಲ್ಲಕ್ಕಿ ಇಡುಮಿತ್ತಿರ್ದು ಅರೆ 4 ಜನ ತುಂಬೊಂದು ಬರ್ಪೇರು ಅಂಚೆ ಇತ್ತೀನಿ ಮೇರೆ ಸೀತಾರಾಮ್ ಕಟೀಲ್ ಬತ್ತದು ಚೇಂಜ್ ಆರು ಬಂದ್ಬಿಟ್ಟು ಪಲ್ಲಕ್ಕಿ ಪಡು ಅರವಿಂದ್ ಬೋಳಾರೆ ಎನ್ನೊಟ್ಟಿಗೆ ಬರ್ಕೊಂಡು ಬಿಡ್ಚು ಜುವ ಇತ್ತಿನ ತೈತೆ ಬೋಗಾಯನ ಅತಿತ್ತ ಆಟ ಕಾಪುಂಡು ಬಂದ್ಪೇರತ್ತ ನೇನು ಕೇಂಡ ಯಾನು ಆನೆ ಆತು ನನ್ನ ಆಯಸ್ಸು ಗಟ್ಟಿತ್ತು ನಂಚಾದ ಊರಿದ್ದು ಆರು ಎಂಡ ಬತ್ತು ಬಂದಿರಿ ಅರವಿಂದಣ್ಣ ಈರು ಎನ್ನೊಟ್ಟಿಗೆ ಬರ್ಪುಣ ಬಡ್ಚಿ ಹಿಂಗೆ ದಾದ ಮಾಡ್ಪುಣ ಹಿಂಗೆ ತಾರೀಕು ಅದು ಯಾನು ಬೇಕು ಏರ್ನೊಟ್ಟಿಗೆ ಬಾರಿ ಹಿಂಗಿರು ಅತ್ತು ಯಾನು ಇರು ಲೆಪ್ಪ ಇರು ಬಳ್ಳಿ ಬಂದಿರು ಅವ್ರನ್ನ ಮೆರವಣಿಗೆಡು ಅವತಾರ ಒಂದು ಸೀತಾರಾಮ್ ಕಟೀಲ್ ಬಂಡ ಮಾತೆರೆಗಳು ಗೊತ್ತುಂಡು ಮಲ್ಲ ಕಲಾವಿದೆ ಯಾರು ಆರು ಹೆಂಗೆ ಕಲೆತ ಬಗ್ಗೆರು ಆರು ಯಕ್ಷಗಾನೋಡು ಎನ್ನ ಅಣ್ಣೇನಿ ಆಯಾ ನಾತ್ ಗೌರವ ಕೊಡ್ತಾರೆ ಆರು ಬರೋಂದುಲ್ಲೇರು ಯಾನು ಪರದೆ ದೈಡೆ ಇಂಚ ತೂ ಒಂದುಲ್ಲ ಎನ್ನ ಸೊರಗುಣ ಅಂದಾಜು ನಿಂಗೆ ಗೊತ್ತಾರೆ ನೀರ್ಗಂತ ಅಂಚ ಆರು ಬತ್ತೇರು ಬತ್ತದಾಯ ಬೊಕ್ಕ ಅರ್ನ ಮತ ಒಲಸರಿ ರಾಳದ ಬುಡಿ ದಕ್ಕುನ ಮತ ಇತ್ತಂಡು ಆಯ್ತು ಬೊಕ್ಕ ಏನಲ್ಲ ಎತ್ತೇರು ಎನ್ನ ಪುದರ ಇಟ್ಲ ಚಾಲಿ ಪೋಲಿ ಪಿಚ್ಚರ್ಡು ತೂತಿನಕ್ಲೆ ಕೊಟ್ಟು ಕುಟ್ಟಿಚ್ಚಾತೆ ಬಂದ್ರೆ ನೆಟ್ಟಲೆ ಎನ್ನ ಪುದರ ಕುಟ್ಟಿಚ್ಚಾತ ಅಪ್ಪಕಲ್ಲಿ ಎತ್ತೇರು ಲೆಪ್ಪುನೇರು ತುಂಬಿ ಈ ಚೆಂಡೆದಾರು ವರ ಉಳಾಯ್ ಬೈದೇರು ನಮ್ಮ ಹತ್ರ ನೇರು ಚೆಂಡೆಗಿತ್ತೇರಿ ಆರು ಉಳಾಯ್ ಬತ್ತೇರು ಆರು ಉಳಾಯ್ ಬತ್ತದನಾಗ ಯಾಕೆಂದ್ರೆ ಬೋಳರ್ರೆ ಯಾಪ ಇರೇಗ ಕಾರ್ಯಕ್ರಮ ಎನಿವೋಳು ಆ ಕಾರ್ಯಕ್ರಮದಲ್ಲ ಎಂಕ ನೆನಪಿಜಪ್ಪ ಈ ಕಾರ್ಯಕ್ರಮ ಎಂಚ ಮುಗಿಪುನಿಂದ ಆತನು ಕಾರ್ಯದ ದಾದಿ ಬೋಳಾರೆ ದಾನೆ ಹಣ್ಣು ಎಂದ್ಕೇಂಡು ಅಂಚತ್ತು ಸೀತಾರಾಮ್ ಕಟೀಲ್ ಬಂಡೇರಿ ಇರಾಡು ಬಂಡ್ರೆ ಬೋಚಿ ಸೀತಾರಾಮ್ ಕಟೀಲ್ ಬಂಡೇರಿ ಇರು ಎನ್ನೊಟ್ಟಿ ಬರೋ ಚಿಲ್ಲೆಪ್ಪು ಇರೇ ತಾನು ಎಟ್ಟೇನೆ ಅಂಡತ್ತೆ ಸಪೇಟ್ ದಯ ಬರೋಡಿ ಅಂದು ಯಾನು ಮುಲ್ತುರ್ದೆಂಚ ಪೋಪುನಿ ಅವು ಏರು ಪದ್ಯ ಕೊರ್ಪೇರಿಗೆ ಏರು ಪದ್ಯ ಹೆಂಗೆ ಗೊತ್ತು ನಲಿಪೇರೆ ಬಂಡೆ ಈರು ದಾಲ ಪೋಡಚ್ಚಿ ಬೋಳಾರ್ರೆ ಈರು ಕಾರ್ ಓಲ್ ದೀಪಾರ ಅವ್ಲು ಬೊಟ್ಟುವೆ ಬಂಡೇರಿ ಯಾನಪ್ಪಕ್ಕೇನೆ ಕಾರಿಗೆ ಅತ್ತೆ ಚೆಂಡೆಗ ಅತ್ತೆ ಈರು ನಲಿಪುಲೆ ಯಾಕೆ ಬೊಟ್ಟುವೆ ಅಂಚ ಸೀತಾರಾಮ್ ಕಟೀಲ ಕೊಟ್ಟಿಚ್ಚಾತೆ ಒಂಜಿ ಶಬ್ದಕ್ಕೆ ಎಂದಿನ ಗೊತ್ತುಂಡು ಏನು ರಂಗಸ್ಥಳ ಕೊಂಚ ಪೊಗುದಿನ ಗೊತ್ತುಂಡು ಬೊಕ್ಕ ಏನ ನಲಿಪಾದಿನ ಆ ನಟರಾಜಲ ಆ ಶಾರದಾ ಮಾತೆಲ ನಲ್ತು ಹೆಂಗೆ ದಿತ್ತ ಬಾರಿ ಒಂದು ಬಂಗ ಏನಿಂಚ ತರ್ತಾಂಡಲಾಗಿವೆ ದಿತ್ತ ಬಾರಿ ಅಂಚಾದ ಏನು ದಿತ್ತಲಾಗಿದ ಅನಗ ಸೀತಾರಾಮಣ್ಣ ಗೊತ್ತಾಂಟೋಜು ಅರ್ನ ಕೈಟ್ ತ್ರಿಶೂಲ ಎತ್ತೀನಿ ಐಂದು ಎತ್ತೆನ್ನ ಬೆರಿಕಿದೀಯ ನನ್ನೊಮ್ಮೆ ಬೂರ್ ತೈಪುನ ಬಿಡ್ಚಿ ಅಂಚಾದು ಆನಿದ ದಿನ ಓಡೆ ಮುಟ್ಟ ಬಂಡ ಎಂಕಲ್ಡ ಏತ ಪಾತ್ರ ರಾಪುಂಡು ಸೀತಾರಾಮ್ ಕಟೀಲ್ರು ಅರ್ನ ಪಾತಿರನು ಕಮ್ಮಿ ಮಲ್ತದು
ಎಂಕ್ ಪಾತ್ರ ಅವಕಾಶ ಮಲ್ತು ಕೊಡ್ತೀನಂಚಿನ ಆನಿದ ಆ ವೇದಿಕೆ ಅವು ಮರಪಂದಿನ ವೇದಿಕೆ ಹಿಡಿದು ಬಕ್ಕ ಸುಂಕದಟ್ಟೆ ಮೇಳುಡು ಎತ್ತೋ ಯಕ್ಷಗಾನ ಆಡು ಭಾಗವಹಿಸಿದ ಏನನ್ನು ಯಕ್ಷಗಾನಡ್ಲ ಒಂಜಿ ಎಡ್ಡೆ ಕಲಾವಿದೆ ಎಂದು ಮಾತೆರ್ನ ಸಪೋರ್ಟುಡು ಏನೊಂದು ಕಲಾವಿದೆ ಹಿಡಿದು ಬಕ್ಕ ಬೇತೆ ಬೇತೆ ಮೇಳುಡು ಬಪ್ಪನ ಅಡ್ಡಾಡು ಸಚಿತ್ಲುಡು ಆಡು ಬೇತೆ ಬೇತೆ ಮೇಳುಡು ಅತ್ತೊಂದು ನನ್ನ ಪಟ್ಲ ಫೌಂಡೇಶನ್ದ ಅಕ್ಕಲ್ನ ಕಾರ್ಯಕ್ರಮ ಆಡು ಯಾನು ಮಾತೇಟ್ಲು ಪಟ್ಲದ ಅಕ್ಕಲ್ನ ಸತೀಶ್ ಪಟ್ಟದ ಅಕ್ಕಲ್ನ ಕಾರ್ಯಕ್ರಮಡು ಏನನ್ನು ದುಬೈಗೆ ಸಮೇತ ತರ್ಪಾದಿನ ಅಕ್ಕಲು ಉಳ್ಳೇರು ಯಾನು ನಿಜವಾದ ಎಲ್ಲೇ ಕಲಾವಿದೆ ಅಂದಲ್ಲ ಏನನ್ನು ಲೆಪ್ಪಡವು ನಾವು ಇನ್ನು ಯೋಗ ಭಾಗ್ಯ ಜನಕ್ಕುಲ್ನ ಮೋಕ್ಯ ಅವೇನು ನಂಗೆ ಕಾಸು ಕೊಡ್ತು ಸಂಪಾದನೆ ಮಾಡ್ಪಡೆ ಸಾಧ್ಯ ಹೆಚ್ಚು ಜನಕ್ಕುಲ್ನ ಮೋಕ್ಯ ಯಾಪಲ ಅಕ್ಲೇನ ಮೋಕ್ಯ ನಮ್ಮ ಸಂಪಾದನೆ ಮಾಡ್ಕೊಡಿ ಅವು ಖಂಡಿತವಾದಲ್ಲ ಎಂಕ ತಿಕ್ಕದೇನೆ ಹಿಡ್ದು ಪಕ್ಕ ಯಾನು ಬರ್ಪುಂಡ ಚಿತ್ರರಂಗದ ಬಗ್ಗೆ ಯಾನು ಎತ್ತೆ ಪಂಡ್ರೆ ಪೋಗಿ ಚಿತ್ರರಂಗ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು ಅಂಚಾದ ಹಿಡ್ದು ಪಕ್ಕ ಎನ್ನ ಎಂಕ್ ಮಲ್ಲ ಒಂಜಿ ಪುದರ್ಕೋರ್ನ ಒಂದು ಕೇಂಡ ಅವು ದೈಜಿ ವರ್ಲ್ಡ್ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮ ಇಂಚಿನ ಅಂದು ಕೇಂಡ ಕೊರೋನಾ ಗೆಲ್ಲೋಣ ಕಾರ್ಯಕ್ರಮದ ಪೊರ್ತುಡು ಏನನ್ನು ಅಲ್ಪ ಕೊರೋನಾ ಗೆಲ್ಲೋಣ ಕಾರ್ಯಕ್ರಮಕ್ಕೆ ಲೀದೀನಿ ಐಟು ಕುಲ್ಲಾದ ಪಾತೆರ್ರೆ ಅಂದು ಅವಳು ಪಾತೆರ್ನಾಗ ಪೊಕ್ಕಾಡೆಜಿನ ಒಂಜಿ ಶಬ್ದ ಬತ್ತಪುಂಡು ಅವು ದೈಜಿ ವರ್ಲ್ಡ್ ಅಕಲ್ಲನೆ ಜನ ಅವು ಸಿ.ಕೆ. ಪ್ರಶಾಂತ್ ಪಂಡು ಆರು ಉಳ್ಳಾಯಿ ಕುಳ್ಳದು ಪಂಡೇರೆ ಒಂದು ಕ್ವಶನ್ ಆನ್ಸರ್ ಅಂದಿತ್ತಲ್ಲ ಫೋನ್ ಮಾಡ್ತಾರೆ ಅಪ್ಪ ಎನ್ನ ಬೊಡೆದಿಜ್ಜಾಲು ಮಾರ್ಯಾರೆ ಅಪ್ಪ ಯಾನ್ ಎತ್ತೆ ಬಾಯ್ ಪಂಡ ಕೊರೋನಾದ ಬರ್ತಕ್ಕೆ ಪೋಯ್ ಪಂಡ ಬುಡುಪು ಜೇರತ್ತ ಗಾಡಿ ಪುರ ಬುಡುಪು ಜೇರು ಅಂಚಾದ ಎನ್ನ ಬೊಡೆದು ಹಂಗೆ ಮದ್ನಾದ ಮೂಜಿ ದಿನ ಹಿಂಗೆ ಬೊಡೆದಿಜ್ಜಾಲು ಏನಾಯ್ತು ಎತ್ತೆ ಬಾಯ್ ಪಂಡ ಇರ್ರೆ ಅವೇ ಬೊಡಿದೆ ಅವಡು ಬೇತ ಅತ್ತೆ ಅವೇ ಅವಡು ಅಂಚ ಆಪುಜಿ ಅವು ವಾಲ್ಟರ್ಗೂ ಕೋಪ ಬತ್ತಂಡು ಅರ್ನ ಫೇಸ್ ಚೇಂಜ್ ಆಗ ಪಂಡ ಚೆನಲ್ಡ್ ಕುಳ್ದು ಪೆದಂ ಪಾತಿರುವೆ ಬೋಳಾರು ಪಂಡ ವಿಷಯಂಚಿನ ಅಂದಕ್ಕೆ ಫೋನ್ ಏರು ಪಾತಿರ್ತದೆ ಏರಿ ಗೊತ್ತು ಪಂಡ ಅರವಿಂದ್ ಬೋಳಾರು ಅಪ್ಪಗ ಬೇತಾಕಲ್ಲ ಪಂಡ ಅಂಚನೇನಾ ಬೇತೆ ಬೇರೆಗೆ ಆರೇ ಬಿಡಿದೆ ಅವನು ಬೇತಾರೆಲ್ಲ ಅಂಚ ಹಿಡ್ದು ಪಕ್ಕ ಪಿದಾಯಿ ಬತ್ತಿ ಪಕ್ಕಕ್ಕೆ ಏನ್ರಿ ಅತ್ತೆ ಅವು ಇರು ತಾದೇರು ಯಾಕೆ ಅವನು ಫೋನ್ ಮಾಡ್ತೀನಿ ಏರಿಕೆ ಅವರೇ ಗೊತ್ತಿಚ್ಚು ಅರ್ನ ಜನನೇ ಫೋನ್ ಮಾಡ್ತೀನಿ ಅವರಿಗೆ ಗೊತ್ತು ಏನು ಮಂಟೆ ಸಿ.ಕೆ. ಫೋನ್ ಮಾಡ್ತೀನಿ ಹೌದು ಅವು ಇರಿಗಿಂಚು ಗೊತ್ತಾಯಿ ಹೆಂಗೆ ఆయన ಒಟ್ಟಿಗೆ ಎಡ್ಡೆ ಬೇಲೆ ಮಲ್ತಾನೆ ಹೇಗೆ ಎಣ್ಣೆಗಳು ಸೀರಿಯಲ್ ಮತ್ತು ಒಟ್ಟಿಗೆ ವಾಯ್ಸನ್ನು ಮತ್ತು ಎಂಕಲ್ ನೆನಪುದೀಪ ಇದು ಏರ್ಲ ಸೊರಟೊಂಜಿ ಎಂಕಲಿಗೆ ಕಲಾವಿದರಿಗೆ ಹೆಚ್ಚಾದ ಗೊತ್ತುಪ್ಪುಂಡು ಏರ್ಲ ವಾಯ್ಸ್ ಎಂಚಪ್ಪುಂಡು ಐನಾದು ಐಡ್ದು ಪೊಕ್ಕ ಬತ್ತಿನ ಆ ಪೊಂಜೋಣ ಕಾರ್ಯಕ್ರಮ ಮಾಡಿದೆ ಅಂಡ ಪುತ್ತೂರು ದಾರನ ಸೇಕರನ್ನ ಬೊಡೆದಿಜ್ಜಾಲು ಬಣದು ಬೊಡೆದಿನ ಪಾತ್ರೋಡೆ ಯಾನು ಬೊಕ್ಕ ಐಕ್ ಪ್ರೈವೇಟ್ ಚಾಲೆಂಜ್ ಬಣದು ಕಾರ್ಯಕ್ರಮ ಉದಾರ್ದಿದ್ದು ಅವು ಎಂಟ್ರಿ ಆಗಿ ಐದು ಓಡೆ ಮುಟ್ಟುಂಡು ಕೇಂಡ ಇತ್ತಕಾಡು ಹರೀಶ್ ರೈಕುಲ್ ಪಂಡೇರು ಅರವಿಂದನ್ನೇ ಆಸ್ಟ್ರೇಲಿಯಾ ಪೋಪೇರು ಅಡೆ ಪೋಪೇರು ಇಡೇ ಪೋಪೇರು ನಿಜವಾದ ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮ ಎಂಕ್ಲೇನು ಆ ಕೋಡಿ ಕೊಣದು ಎತ್ತಾದನೊಂದು ಬಂಡ ಐದು ಮಿತ್ತೆಂಕ ಬೇತ ಕಾರ್ಯಕ್ರಮನೇ ಹೆಚ್ಚು ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮ ಪ್ರತಿ ವರೆಯ ಮನಸ್ಸು ತಟ್ಟದಿನ ಕಾರ್ಯಕ್ರಮ ಅದಕ್ಕೆ ಕೇಂಡ ಬೇತೆ ಬೇತೆ ಕ್ಯಾರೆಕ್ಟರ್ಲು ಬೊಕ್ಕ ಎನ್ನಲ ಅರ್ನಲ ಕಾಂಬಿನೇಷನ್ ಫಸ್ಟ್ ಗಾರಿಗೆ ಎನ್ನೊಟ್ಟಿಗೆ ಒಂಚೂರು ಒಂದು ಇತ್ತನಲ್ಲ ಅವು ಜನಕ್ಕಲಿಗೆ ಖುಷಿ ಒಂದಿತ್ತನು ಪಂಡ ಆರು ದೈಜು ಹೊಲ್ಟದ್ದು ಚೆನ್ನಲ್ದು ದನಿ ಮಾರಿ ಎಮ್ಮೆ ನಾಯ್ದು ಕಡೆ ಮಲ್ಪ ಪಂಡ ಆ ಪಾತ್ರ ಅಂಚೆ ಇತ್ತನೆ ಎನ್ನ ಏನು ರೌಡಿ ಪೊಂಜ ಒಂದನ್ನ ರೌಡಿ ಅದು ಪೆರಗೆ ನಾಯ್ದು ಕಡೆ ನೇರ್ಪುಣಿ ಆರು ಚೆನ್ನಲ್ ಬಿದಾಯಿ ಬತ್ತಿ ಬಕ್ಕ ಆರು ದನಿ ಎನ್ನೊಟ್ಟು ಗೊತ್ತು ಆಂಡ ಇತ್ತೆ ಇಂಚಿನ ಆಪುಂಡು ಕೇಂಡ ಎಂಕ ದೇಶ ವಿದೇಶವು ಪೋನಾಗ ಆಪುಂಡು ಜನಕ್ಕುಲು ನಮ್ಮನು ನಮ್ಮ ಆವುಂದಾಂಡ ಅಕ್ಕಲ ಮನಸ್ಸೇ ನಮ್ಮನ್ನು ದಿವೊಂಡ್ರು ಜಾಗದಿ ಇಪ್ಪೇರು ಒಂದು ಯಾನು ತುಯಿನ ಸತ್ಯವಾದ ಬೊಕ್ಕ ಇಂಚಿನ ಅಂದಕೇಂಡ ತುಳು ಭಾಷೆಗೆ ನಮ್ಮ ದೇಶ ವಿದೇಶಕ್ಕೆ ಪೋನಾಗ ಅಲ್ಪ ತುಳು ತಕ್ಕಲು ನಮ್ಮ ಕೊಂಚ ಕಲಾವಿದರು ಪಂಡಿಪೆಟ್ಟಿಗೆ ಅಕ್ಕಲ್ನ ಮೋನೆಡು ಬರ್ಪುಣ ತೆಲಿಕೆ ಅಕ್ಕಲು ನಮ್ಮನ್ನು ದೇವರೇ ಇರ್ತಿಲ್ಲ ಮಿತ್ತು ತೂಪೇರು ಐದು ಬೇತ ದಾಲ ಬರ್ಚಪ್ಪ ನಂಗೆ ಅವೇ ಮಲ್ಲ ಬ್ಲೆಸ್ಸಿಂಗ್ ಪಂಡ ಅವೇ ಅಂಚಾದು ನಂಗೆ ಪ್ರೈವೇಟ್ ಚಾಲೆಂಜ್ ಏನನ್ನು ಅಡೆಮುಟ್ಟ ಎತ್ತಾದನು ಇರೋ ಎಲ್ಲ ನಾನು 5 ತಾರೀಕಿಗೆ ಆಸ್ಟ್ರೇಲಿಯಾ ಪೋಂದಿಲ್ಲ 5 ತಾರೀಕು ನೆಕ್ಸ್ಟ್ 5 ತಾರೀಕು ನೈಜೀರಿಯಾ ಪೋಪೆ ಅಂಚೆನೆ UK ಕೆನಡಾ ಮತ್ತು ಪಾತ್ರಕತೆ ಆವೊಂದು ಮತ್ತು ಎನ್ನ ಭಾಗ್ಯ ದೇವರಡ ಒಂಜೇ ನಟ್ಟು ನೀ ನನ್ನ ತುಂಬ ಗೊಂಜಿ ಜನ್ಮ ಒಂಜಿ ಉಂಡು ಒಂದಾಂಡ ಕಲಾವಿದೆ ಆದೇ ಪುಟ್ಟೋಡ್ದ ಯಾಕಂದಕೇಂಡ ನಮಕ್ ಇಂಚ ದಾಲ ಕೊರಿಯರ್ ಆಪುಜಿ ಅಂಡ ತೆಲಿಕ್ಕೆ ಜನಕ್ಕುಲೆ ಕೊರಲೆತ್ತ
ಐಕ್ ನಮ್ಮದಾಲ ಮಲ್ಪೊಡುಂದು ಇಜ್ಜತ್ತ ಅಂಚಾದು ತೆಲಿಕೆನೆ ಪಂಡ ಯಾನೊಂದು ತೆಲಿಕೆ ದಾಯಕನ್ ಪನ್ಪೇಂದು ಪಂಡ ಎನ್ನನ್ನು ತೂಯಿಪೆಟ್ಟಿಗೆ ಜನಗಳು తెలిపోయిರಂదాన్న తెలిಕೆ ಎಂಡ ಉಂಡುಂದತ್ತು ಲೆಕ್ಕ ನಿಖಲ್ಡೆ తెలిಕೆ ಉಂಟು ನಿಖಲ್ ತೆಲ್ತಿನೇಟ್ ಎಂಕಲ್ ತೆಲಿಪಾಯಿನೇಟ್ ಎಂದತ್ತು ಎಂಕ್ಲೇನು ತೂಯಿಪೆಟ್ಟಿ ಎನ್ನಂತೂ ತೂಯಿಪೆಟ್ಟಿಗೆ ತೆಲಿವ ಇಂಕಿನ ನಿಂಗೆ ಈತಿನೇಟ್ ಅಂದಾಜಾತಿಜಿ ಹೊರ ಯಾನು ಎನ್ನಾತಿ ಕುಲ್ಲುದು ಆಲೋಚನೆ ಮಾಡ್ಬೇಕು ನಾನು ಮರಲೇನ ಇನ್ನೊಂದು ವ್ಯಂಗ್ಯ ಚಿತ್ರ ತೂಯ್ಲೆಕ್ಕ ತೂಪು ಹೌದಾನೆ ಅಂಡ ಅವೇ ಎಂಕ್ ಪ್ಲಸ್ಸಿಂಗ್ ಎಂಕ್ ಈತ ವರ್ಷ ಕಡತ್ತಿನ ಗೊತ್ತೇ ಇಜ್ಜಿ ನಾನು 1 ವರ್ಷ ಬರ್ತೇನೆ ನಾನು 5 ವರ್ಷ ಕರೀದ ಅವಾಗ ಮನಸ್ಸಿಗ ಇತ್ತು ವರ್ಷ ಅಂಡತ್ತ ಯಾವ ಆಂಡ ಇತ್ತದ ಕೆಲವು ಮತ ಸೀಕಲೆಂತು ನಗ ಬೇಜಾರಾಗ ಅವಿನ ಎನ್ನನಾಗ ಶೇ ಮನುಷ್ಯಗ ಇಂಚಿನ ಬರ್ರೆ ಬಲ್ಲಿ ಅವೇನೊಂಜಿ ಆಯ್ನಾತ ದೂರ ಮಲ್ಪಲೆ ಪ್ರತಿವರಿಯಾಗ ಆರೋಗ್ಯ ಕೊರ್ಲೇನು ದೇವರಡ ನಟ್ವೆ ನನಗೆ ನಾನು ಹೆಚ್ಚ ಪಾತ್ರ ಬೋಬಿದ್ದೆ ಬಂಡ ನನ್ನಲ್ಲ ಇಂಚಿನ ಮತ್ತು ಉಂಡಿಗೆ ಅಂತೆ ಅಂಚಾದ ನಿಖಲ್ನ ಮೋಕೆ ಯಾಪಲ ಏನೋ ಮಿತ್ತು ಉಪ್ಪಡು ಬಲದು ಎನ್ನ ಪಾತ್ರೆ ಮುಗಿಪೋಯ ವಿದ್ಯಾರ್ಥಿಗಳಿಗೆ ಪತ್ರಕರ್ತರಿಗೆ ಮತ್ತು ವಿದ್ಯಾರ್ಥಿಗಳಿಗೆ ಪೊಪ್ಪನು ತೂತುಜಿಂದ ಏನು ಪಂಡೆ ಐದು ಬಗ್ಗೆ ಎಂಗ್ಲೇ ಶಾಲೆ ಕಡುಪುಡು ಅಂತೇರಿ ನಾನು ಇಂಚಿನ ಅದಕ್ಕೆ ನಮಕ್ ಇರೌಡ್ದು ಏರ್ಲ ಪುಷ್ಪಲ್ ಪುಣ ಕ್ಲಿಯರ್ಲ ಇಚ್ಚಿ అందుకే ನಮ್ಮ ಚಿಕ್ಕಮ್ಮ ರಡೇ ಜನ ಅಂಜೋಲು ಏರ್ಲ ಇಜ್ಜೇರು ಒಂಜಿ ಮಾಮು ಆತಂಡ ಮಲ್ಲ ಪಲಯ ಅವು ಒಂದು ಮತ ದಾಲ ಇಜ್ಜೇರು ಅಂಚದ ಎಂಕಲೆ ಬಡ ಸ್ಥಿತಿ ಅಂಡ ಹಿಡಿದು ಬೊಕ್ಕ ಅನ್ಕಲೆ ಬೆಂದ್ರೆ ಸ್ಟಾರ್ಟ್ ಬಂದು ಎನ್ನ ಎಂಕ್ ಗೊತ್ತುಂಡು 10 ವರ್ಷದಿಂಚೆ ಕೆಲಸ ಮಲ್ಪರೆ ಸ್ಟಾರ್ಟ್ 10 ವರ್ಷ ಚೀಲೋಡು ಪೇರು ಪತ್ತ ಬರ್ಕೊಂಡತಿ ಅವು ಕೈ ಕಡಿದು ಪೇರು ತಿತ್ತುವು ಇಲ್ಲದಾಗಲೇ ಪೇರು ಇಜ್ಜಬೇಕ ఒక ಮಣದಾನಿ పేరు కన్నోడు నన్ను బాట్లీದ కాస్లావాడు పేరుದ కాస్లావాడు ಅವು ಎರಡಲ್ಲ ದೆತ್ತೊಂದು ಅಂಚಪುರ ಆತಿನೊಂಡು ಐಡ್ದು ಪಕ್ಕ ಯಾನು ಕರ್ಬದ ಕೊಟ್ಟಾಡು ಕೆಲಸ ಮಲ್ತೊಂದಿತ್ತೆ ಕಾಪರ್ ನೈಲ್ಸ್ ಐತ ಬೇಲೆ ಮಲ್ತೊಂದಿತ್ತೆ ಐತ ಬೇಲೆ ಮಲ್ತದೆ ಯಾನು ಸಾಧಾರಣ ಜವಾನಿ ಆ ಒಂದು ಬನ್ನಗ ಆ ಬೇಲೆನು ಬಿಡ್ರೆ ಬಂಡ ಡ್ರಾಮಾ ಫೀಲ್ಡ್ಗೆ ಬತ್ತಿ ಪಕ್ಕ ರಾತ್ರಿ ನಿದ್ರೆ ಕಜ್ಜಿಯವ್ರನ್ನ ಜಾಸ್ತಿ ಅಂಡ ಬಂಡ ದೇವದಾಸ್ ಕಾಪಿ ಕಾಡ್ರನ ಟೀಮುಡು ಪುನಗ ಎಂಕಲ್ ನಾಟಕ ಏತಂದು ಕೇಂಡ ವರ್ಷೋಡು 350 ದಿನ ನಾಟಕ 350 ದಿನ ಇತ್ತಂಡ 330 ದಿನಲ ಎಂಕಲ್ ನಾಟಕ ಮಲ್ದಿನಾಕಲ್ ಕಾಪಿ ಕಾಡ್ನ ತಂಡ ಅಪಗ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಅಂಚನೆ ದೇವದಾಸ್ ಕಾಪಿ ಕಾಡ್ ರಡ್ಡೇ ತಂಡ ಇತ್ತೀನಿ ಬೇತೆ ಓ ತಂಡ ಇಜ್ಜ ಅಂಡ ಆತ ಬರ್ತನಕ ಅಣ್ಣೇರು ಪನ್ಲೆಕನೆ ಕೇನ್ ಟೈಲರ್ ಮುಕುಲ್ ಮಾತ ಅಂತ ಕುಲ್ಲುದಿತ್ತೆ ರಾಪೊರ್ತು ಐದು ಪಕ್ಕ ಮುಕ್ಕಲ್ನ ಫೀಲ್ಡ್ ಸ್ಟಾರ್ಟ್ ಆಗಿ ಇತ್ತೆ ಓಡ್ತುನಾತ ತಂಡೋಳುಂಡು ಆ ಟೈಮ್ಡು ಎಂಕ್ಲೆ ದಿನೊಟ್ಟು 4 ನಾಟಕ ಮಲ್ದಿನಲ್ಲ ಉಂಡು ಇಡೀ ಕಾಂಡಿಡ್ದು ಕತ್ತಲೆ ಮುಟ್ಟ 4 ನಾಟಕ ಮಲ್ದಿನ ಅಂಚಿನ ಸಮಯಲು ಇಂಥದ್ದು ಕಾಪಿ ಕಾಡ್ನ ನಾಟಕ ಬನ್ನ ಏನು ನಾಟಕ ರಂಗಭೂಮಿಗೆ ಬಂದಾಗ ಎಂಕ್ ಸಂಬಳ ಇತ್ತೀನಿ ಭಾರಿ ಫಸ್ಟ್ಗೆ ಸಂಬಳ ಇಜ್ಜಂದೆ ಅವು ಯಾನು ಎಕಡೆ ಪಂಡೆ ನಮ್ಮದು ಓನರ್ಸ್ ಮಾತ್ರ ಗೆಟ್ಟುಗೆ ಅಂತ ಮಾಡ್ತೇವೆ ಅವು ಆಯ್ತಾ ಖುಷಿಯೇ ಬೇತೇವು ಬೇಗಂದ ಆನಿ ಆ ತರ್ನ ತನ್ನಿ ಒಂಜಿ ಡೈಲಾಗ್ ಬಿಡ್ತಾರೆ ಹರಿಶನ್ನೆ ಒಂಜಿ ಡೈಲಾಗ್ ಬಿಡ್ತಾರೆ ಈ ರಾಸೀನಿಗೆ ಬೈಜಾರು ಅವು ಪಾತಿರ್ನೇ ಒಂಜಿ ಕಾಮಿಡಿ ನಾಟಕ ಅದು ಹೊರ ನಮ್ಮ ಗೆಟ್ಟುಗೆ ದಾನಿ ಪೂರ ಕುಲ್ಲುದು ಅವು ಪಾತಿರ್ವತೆ ಆ ಮೋಕ್ಯಡ್ ಬಂದ್ಬಿಡು ನಮ್ಮ ಅವು ಆಂಡು ಅವು ಒಂಜಿ ಕುಲ್ಲುದು ಒಣಸ್ ಮಾಡ್ಬಿಡು ಆಯ್ತು ಒಂಜಿ ಖುಷಿ ಬೇತೈತೆ ಈ ಐದು ಪಕ್ಕ ರಂಗಭೂಮಿ ಬತ್ತಿ ಪಕ್ಕ ಏನು ಸಂಬಳ ಅಂದು ತೆತ್ತೊನ್ನಿ ನಮ್ಮ ಗಡಿನಾಡ ಕಲಾವಿದರು ಕಾಸರಗೋಡು ಐದು ಪಕ್ಕ ಸಂಬಳ ತಿಕ್ಕರೆ ಸ್ಟಾರ್ಟ್ ಆಗಿ ಇತ್ತದ ಕಲಾವಿದರಿಗೆ ಮುಖ ಯಾನು ಒಂಜಿ ಪನ್ಪೆ ಎಂದು ಪತ್ರಿಕೆ ತಕಲ್ಡಪ್ಪ ನೋಡಿ ರಂಗಭೂಮಿ ಕಲಾವಿದೆ ಆಯ್ನೇಡ್ ದಾವರ ಯಾನುಂದತ್ತು ವಾ ಕಲಾವಿದೆಲ ರಂಗಭೂಮಿ ನಿಷ್ಠೆಡ್ ಆಯ ಬೆಂದದು ಭಯ ಭಕ್ತಿ ನಿಷ್ಠೆ ಇತ್ತದು ರಂಗಭೂಮಿಡ ಬೆಂದಿ ಎಂದಾಂಡ ಆಗ ನುಪ್ಪುಗು ದಾಲ ತೊಂದರೆ 100% ತೊಂದರೆ ಯಾಕೆಂದ್ರೆ ಇತ್ತೆ ಕಮ್ಮಿ ಪಂಡಲ ಕೆಲವರಿಗೆ 100-150 ನಾಟಕ ಒಪ್ಪುಂಡು 150 ನಾಟಕ 100% ಒಪ್ಪುಂಡು ಅಂಚಾದು ಅವೆತ್ತ ಸಂಬಳ ಯಾವು ಬೊಡ್ಚಾಂದಿನೇ ಕತ್ತು ಅಗತ್ಯಗೂ ಮಾತ್ರ ಅವು ಯಾವು ದಯವಿಂದಕೇಂಡ ಎಂಕಲ್ ಅವೇ ಸಂಬಳ ಎಂಕಲ್ ದಿನ ದೈದ ಆ ಕೊಡ್ತು ಹಾಸ್ಯನು ಜನಕ್ಕುಲೇ ಪ್ರೇರಣೆ ಎಂದು ಬಂದಿದೆ ಯಾಕೆಂದ ನಮ್ಮ ಬಾಯಿಡ ಬರ್ಪುನ ಶಬ್ದಲೇನು ಅಕ್ಕಲೇಗೆ ಇಷ್ಟ ಆಯ್ಬಕ್ಕ ಬಕ್ಕಂಜಿನ ಅಂದಕ್ಕೆ ನಮ್ಮ ಇಲ್ಲಾಲ ಕಲಾವಿದರು ಪಂಡದ ಏರ್ಲಜ್ಜಿ ನಮ್ಮ ಇಲ್ಲಾಲ ಏರ್ಲಜ್ಜೇರು
ಮನಸ್ಸು ₹1 ಆಯ್ತು ₹1 ಅತ್ತ ಹಿಡಿದುಂಬಿ ಎತ್ತೋ ವರ್ಷ ಇಜ್ಜಿ ಸಂಭಾವನೆ ಇಜ್ಜಿ ಮನಸ್ಸು ಮಾತ್ರ ಯಾನ್ ಯಾಪಲ ಪನ್ಪುನಿಂಚಿನ ಅಂದ್ಕೇಂಡ ಎನ್ನಡത്ത് ಮೇಜರ್ ಆರ್ಟಿಸ್ಟ್ ಏರಂದ್ಕೇಂಡ ನವೀನ್ ಡಿ ಪಡಿ ಬೇಕಿಂದ್ಕೇಂಡ ಎನ್ನಡ ದುಂಬೆ ನವೀನ್ ಬೇನರ್ ಆರ್ಟಿಸ್ಟ್ ಯಾನು ನವೀನ್ ಆಯ್ ಮೇನ್ ಪನ್ಪದ ಯಾಕೆಂದ್ಕೇಂಡ ಎನ್ನಡದು ಪ್ರಾಯಡ್ದು ಒಂಚೂರು ಎಲ್ಯ ಬೊಕ್ಕ ಎಂಕಲ್ನ ಒಡನಾಟ ಅಂಚಾದ ಮಾತ್ರ ಇಜ್ಜಿನ ನವೀನ್ ಪಡೀಲ್ರಿ ಯಾನ್ ಯಾಪೋಗಲ ನವೀನ್ ರೇನು ಆ ಸ್ಥಾನ ಎಂಚಿನ ಎತ್ತನಲ್ಲ ಅವರಿಗೆ ಯಾನು ಓಲ್ ಪೋಂಡಲ್ಲ ನವೀನನೇ ಹೆಚ್ಚಾದ ಯಕ್ಷಗಾನ ಮಲ್ಪೊಡೊಂದು ಅಭ್ಯಾಸ ಮಲ್ಪೊಡೊಂದು ಇತ್ತಂಡು ಅಪ್ಪಗೆ ಎನ್ನ ಅಣ್ಣೆಲ್ಲ ಇತ್ತು ನಿಜವಾದ ಯಕ್ಷಗಾನ ನಡೆಂಚಿನಂದುಕೇಂಡ ಕರ್ನೂರು ಕೊರಗಪ್ಪರ ಇರ್ಲಿರತ್ತೆ ಆರ್ನ ಕೂಡುವಿಕೆಟ್ ಆಟ ಒಂದಿತ್ತು ನಮ್ಮ ಟೌನ್ ಹಾಲ್ಡ್ ಆಟ ಆನಾಗ ಆರ್ನ ಮೇಕಿ ಸಂಜುವಣ್ಣೆ ಎಂದಿತ್ತೇರು ಅಪ್ಪಗ ಮುಕ್ಕಲು ಮಾತ್ರ ಇದು ಕುಂಬ್ಳೆ ಶ್ರೀಧರ್ ರಾಯರು ಶ್ರೀಧರ್ ಭಂಡಾರ್ಲು ಮುಕ್ಕಲು ಮತ್ತೆ ತೀರ್ಪೋಯರು ಅಕ್ಕಲು ಮತ್ತೆ ಎಲ್ಲೇ ಜವಣಿಯರು ಅಪ್ಪ ಎಂಕಲು ಜೋಕುಲು ಆ ಪೊರ್ತುಗು ಟೌನ್ ಹಾಲ್ಡ್ ಆಟ ಆನಾಗ ಎಂಕಲು ಕಾಂಡೆ 10 ಗಂಟೆದಲ್ಲೇ ಪೋಡು ಆ ಡ್ರೆಸ್ ಪೂರ ಬರ್ಕೊಂಡು ಐನು ಪೂರ ಬುಡುಪಾದ ಬಲ್ಲೆಡು ಪಾಡೋಡು ಟೌನ್ ಹಾಲ್ದ ಪಿದಾಯಿ ಪೂರ ದುಂಬು ಪಾಡೋಡು ಐನು ಕನತ್ತದು ನಮ್ಮ ಬೈಯಾಡು ಬಲ್ಲೆಡು ಕಟ್ಟದು ಸಟ್ಟು ಮಲ್ಪೇರೆ ಐಟು ಮತ್ತು ಕೆಲಸ ಮಲ್ತೊಂದಿತ್ತೆ ಬೊಕ್ಕ ರಾತ್ರಿ ಇತ್ತಾಂಡ ನಮಕ್ ಕ್ಯಾಟ್ರಿಂಗ್ ನೆಕ್ ಮತ್ತು ಚಾ ಒಣಸಂದು ಪನ್ಪೇರು ಆ ಪೊರ್ತುಗು ಟೌನ್ ಹಾಲ್ದ ಪಿದಾಯ್ಡು ಗೇಟ್ ದಪ್ಪ ಚಾ ಮಾರುಂತೀರು ಅವು ನಮ್ಮ ಗ್ಲಾಸ್ ಎಲ್ಲೆಲ್ಲಿ ಗ್ಲಾಸ್ ಐಟು ಇಂಚ ಒಂದು ಪದ ಒಪ್ಪುನೋಡು ಐಟು ಕಾಣತ್ತದು ಮುಕ್ಲೆ ಕೊರ್ಪುಣ ಅವು ಕೆಲಸ ಮಲ್ತೊಂದಿತ್ತೆ ಬೊಕ್ಕ ಆಟದಲ್ಪ ನೋಟಿಸ್ ಪಟ್ಟುನ ತೆಲ್ಲಂಜಿ ಐತಾರೊಂಜಿ ಒಂದು ಶನಿವಾರ ಆಟ ಉಂಡೊಂದಾಂಡ ಈ ವಾರ ನಮ್ಮಡ ನೋಟಿಸ್ ಕೊರ್ಪೇರು ಅವು ನೋಟಿಸ್ ಕೊಡ್ದು ನಂಗೆ ₹2 ₹3 ಕೊರ್ಪೇರು ಕಾಸು ಅವು ಇಡೀ ವಾಲ್ಡ್ ತಿರ್ತಿರ್ದು ಮಿತ್ತು ಮುಟ್ಟ ನೋಟಿಸ್ ಪಟ್ಟು ಒಂದೇ ಹೋಗ್ಬೋದು ಬೊಕ್ಕಲ್ಲ ಇದ್ದೀರಿ ನಾನು ಅಪ್ಪ ಕಾಡ್ದು ಇಂಚೆಲ್ಲ ಅಳಿಕೆದ ಆಡು ಶ್ರೇಣಿದಾರ ಆಡು ನಮ್ಮ ಜೋಶಿಯರು ವಿಟ್ಲ ಜೋಶಿಯರು ಅಕ್ಕಲು ಪೂರ ಅಪ್ಪಗ ಇತ್ತಿನ ಏನಾನು ಜೋಶಿಯರಿಗೆ ಧರ್ಮಸ್ಥಳಗೂ ಕಲ್ಪೆರೆ ಕೊನೋಡೊಂದು ಭಾರಿ ಆಸೆ ಇತ್ತಂಡು ಆಂಡ ಏನಿಂಚಿನ ಅಂದಿಗೆ ಏನಪ್ಪ ಜೋಕ್ಲಾಟಿಗತ್ತೆ ಏನು ಆಟದಾಡಿ ಬಣ್ಣಕ್ಕೆ ನಿನಗೆ ಯಕ್ಷಗಾನ ಕಲೀಲಿಕ್ಕೆ ಮನಸ್ಸುಂಟನಾ ಮನಸ್ಸುಂಟು ನಾಳೆ ಆದಿತ್ಯವಾರ ಬಾ ಹೋಗುವ ಆಯ್ತು ಬಂಡೆ ಅಂತ ಒಕ್ಕದ ವಾರ ಆಟೋಗು ಪೋಯರ ಬಂಡ ಆಟ ಇತ್ತಂಡು ಜೋಶಿಯರು ಬೈದೇರು ಕಾಂಡ ಅನ್ನಕ್ಕೆ ಬಂಡೇರು ಹೋಗುವ ಬಟ್ಟೆ ಎಲ್ಲಿ ಉಂಟು ಯಾವ ಬಟ್ಟೆ ಬೇಕಲ್ಲ ನಾ ಅಲ್ಲಿ ಬೇರೆ ಬಟ್ಟೆ ಆಗೋದಿಲ್ಲ ಒಂದೇ ಬಟ್ಟೆ ಇಲ್ಲ ಮತ್ತು ಬಟ್ಟೆ ಇಲ್ಲದೆ ಹೇಗೆ ಅಲ್ಲಿ ಎಂತ ಮಾತಾಡೋದು ಅಂಡ ಇಂಜಿನಿಯರ್ನಿಗೆ ಎಂಡ ಅವಳು ಕ್ಲಾಸಿಗೆ ಬಂದು ಅವಳು ಬಿಟ್ರೆ ಅವಳು ಹೆಂಗೆ ಗೊತ್ತು ಯಾನೆಂಗಿನ ಕಲ್ಪ ಬೇರೆ ಗೊತ್ತು ಅಂಚ ಒಕ್ಕದು ನೀನು ಬಟ್ಟೆ ತೆಕ್ಕೊಂಡು ಬಾ ಅವಳು ಅಂಚ ಎಂಕಲಪ್ಪ ನೇರ ಮೈದಾನ ತುಪ್ಪು ಟೌನ್ ಹಾಲ್ ಬೌಲರ್ ಒಬ್ಬರು ಮುಟ್ಟು ಸರ್ತ ಸಾಧ್ಯ ಅಂಚೆ ನಾನು ಪೋದು ಕಣಪ್ಪ ಅಂದೆ ಬೇರೆ ಪಂಡೆ ನಾನು ನಿಲ್ತೇನೆ ನೀನು ಹೋಗಿ ಬಾ ಅವರು ಸೀದಾ ಇಲ್ಲಡೆ ಹೋದು ಕುಂಟೂರು ತೆಪ್ಪನಾಗ ಅಮ್ಮ ಮತ್ತು ನಾನು ಇದೇ ಆಟದಲ್ಲಿ ಆಟನ ಗೀಟನ ಮುಸುಂಡು ಆಟ ಕುಂಟುಂಡೆ ಬರಿಕೆ ದಕ್ಕೇರಿ ಕುಲ ಅವಳೆ ಕೊಲ್ಲಿ 2 ವಾರ ಕರೀದ ಆಟೋ ಗಾರೆ ತಿಕ್ಕದಿದ್ದೆ ನಿನ್ನನ್ನು ಆರಿದ್ದೇರಿ ಆಲೋಕಡುಲ್ಲೇರು ಮತ್ತು ಯಾರು ರೂಪ ಪಲ್ಲಟ ಮಲ್ಪುನಂಚಿನ ಕಲಾವಿದೆ ಮತ್ತು ತೂತಿನಿ ಜೋಶಿಯರು ಎಣ್ಣಲ್ಲಿ ನಯನ್ ಕುಮಾರ್ ಪುರ ಪಕ್ಕ ಬತ್ತೀನಿ ಧರ್ಮಸ್ಥಳ ಮೇಳವು ಐದು ದುಂಬಿತ್ತಿನ ಜೋಶಿಯರು ಅಂಚಾದ ಅಕ್ಕಲು ಮತ್ತು ಇದು ಅಕ್ಕಲನ ಆಶೀರ್ವಾದಲ್ಲ ಎಲ್ಲ ಮಿತ್ತು ಖಂಡಿತ ಉಂಡು ಅಳಿಕೆ ರಾಮಯ್ಯರೈಕುಲು ಮಕ್ಕಳು ಮತ್ತು ಅಳಿಕೆ ರಾಮಯ್ಯರೈಕುಲು ನಂಗೆ ಇತ್ತೆಲ್ಲ ನೆನಪು ನನ್ನ ಕೂಲಿದ ಸಟ್ಟು ಅವು ಏನೋ ಅವ್ರಿಗೆ ಆ ಡಬ್ಬಿನ ದೆತ್ತದು ನೆಕ್ ಮಾಡ್ತೀವಿ ವಾಶ್ ಬೇಸ್ ಟೌನ್ ಹಾಲ್ ವಾಶ್ ಬೇಸನ್ ಅಪ್ಪಾಗ ಆತಿ ಅವು ವಾಶ್ ಬೇಸನ್ನು ಆಯಿತು ಅವು ಕೂಲಿ ಇಂಚ ತಗೊಂಡು ಬೇರೆ ನೆರೊಂದಿರಲಿ ಅವು ಕೂಲಿಂಗ್ ಅವನೊಂದಿರಲಿ ಒಕ್ಕ ಯಾಂಕ ಅವು ನೆನಪುಂಡು ಬಂಡ ಆಟದ ಹಾಕ್ಲು ಬಂಡ ಬಚ್ಚಿರೆ ತಿಂತು ಅಭ್ಯಾಸವು ಸ್ವರ ಬಾರವು ಬಚ್ಚಿರೆ ಅವು ವಾಶ್ ಬೇಸನ್ ಅಂತೂತೆ ಅವು ಬಚ್ಚಿರೆ ತೊಟ್ಟಿಗೆ ಇಂಚೋನು ಅಪಕ ಗೊತ್ತಾಯ್ತು ಅವು ಕೂಲಿ ಐದು ಪಕ್ಕ ಮೇರು ಅಪಕ ಹಾಕ್ಲ
ದುಮ್ಮೆಂಚಿನ ಬಂಡೆ ಯಕ್ಷಗಾನ ಇತ್ತೆದ ಕಲಾವಿದರು ಒಂಚೂರು ಅದನ್ನು ಒಂದು ಐತ ಬಗ್ಗೆ ಏನು ಪಾತಿರ್ನತ್ತು ತಪ್ಪು ದುಮ್ಮೆಂಚಿನ ಅಂದಿಕೆಂಡ ಚೌಕಿಡ್ ಅಡ್ಡಗಡ ಪೇರು ಬಲ್ಲಿ ಅಡ್ಡಗಡ ಪುಣಿಂದಿಕೆಂಡ ಅಡ್ಡಪಂತೆಂದು ಉಂಡು ಹಾಸ್ಯ ಕಲಾವಿದರು ಇಂದು ಕುಳ್ಳುನ ಮಾತ ಕಲಾವಿದರು ಐಟ್ ಎದೂರು ಕುಳ್ಳುನೆ ಒಂಜ ನಂಬರ್ ಪೆಟ್ಟಿಗೆನೆ ಮುಖ್ಯ ಕಲಾವಿದರು ಅಂಚಪುರ ಉಂಡು ಅಂಚದ ಆರು ಎದೂರೆ ಕುಳ್ಳು ಅಂತೇರು ಆಮೇಲೆ ಕುಳ್ಳುದು ಎನ್ನ ಕೂಲಿಜ್ಜಿ ಕೂಲಿ ಆಮೇಲೆ ಅನ್ನರೆ ಅವಳು ಕೈ ಮೋಣೆ ತೆಕ್ಕು ಪೋಪತ ಮಾಡ ಉಬ್ಬಿದು ಗಿಬ್ಬಿದು ಕೈ ನ್ಯಾಣ ದೆಕ್ಕದು ಅವ್ರ ಚಾಕರಿ ಮಲ್ದಿನ ಅವು ಪೋತುಜಿ ನಮ್ಮ ಬಕ್ಕೋರಿಯಾಗ ಹಿರಿಯಾಕ್ಲಿಗೆ ನಮ್ಮ ಯಾಪಲ ಸೇವೆ ಮಲ್ಪೋತುಲೆ ಅವು ಖಂಡಿತವಾದಲ್ಲ ನಮಕ್ ಅವು ಆಶೀರ್ವಾದ ಏನು ಯಾಪಲ ಒಂದು ಕಡೆ ಚುರುಟು ಬಂಡೆ ಮಾಶಿಯನನ್ನು ಬಂಡೇರು ಮರ್ಲೆ ಅಂಡ ಮರ್ಲೆಂದು ಅರ್ನ ಬಾಯಿಡ್ದು ಬತ್ತನಲ್ಲ ಅವು ಎಂಕ ಆಶೀರ್ವಾದನೆ ಆತಿ ಅಂಚಾದ ಗುರು ಹಿರಿಯರು ನಮಗೆ ದಾಲ್ ನೆರ್ನವು ಆಶೀರ್ವಾದನೆ ಎಂಕಲ್ ವಿಲನ್ ಮಲ್ತನಲ್ಲ ತೇಲ್ತನ ಪೋಯ್ಜ ഞാൻ അഞ്ചപ്പൻ പുണ്ട ദേവദാസ് കാപ്പിക്കാട്ടിನ ನಾಟಕ ಅಪ್ಪು ನಾಟಕ ಅಂದಿತ್ತು ಐಟ್ ಮಂಜುಳ ಎನ್ನ ಅಪ್ಪೆ ಮಲ್ತಂತೇರು ಒಂದು ಟೈಮು ಐದು ಪಕ್ಕ ಸರೋಜಿನಿ ಶೆಟ್ಟಿ ಮಲ್ತೇರು ಅಪ್ಪಗ ಮಂಜುಳ ಮಲ್ಪನಾಗ ಎಂಕ್ ವಿಷ ಕೊರಿಯನ್ನುಂಡು ಅಪ್ಪೆ ಆ ಅಪ್ಪಗ ಜನಕುಲ್ನ ಒಂಜು ಚೂರು ತೆಲಿಪುಣಂಚಿನೊಂದು ಪೈಚಿ ಎನ್ನ ಪಾತ್ರ ಆತೆ ಏತುಬೋಡು ಲೆಕ್ಕಾಚಾರದ ಪಾತ್ರ ಆತೆ ಅದು ಜನಕುಲೇನು ಬುಲಿಪಾದೆ ಓಡೆಗೆಂದಿಗೆಂಡ ಇತ್ತೆ ಬಿ ಆರ್ ಶೆಟ್ರು ನಮ್ಮ ದುಬೈದ ಬಿ ಆರ್ ಶೆಟ್ರು ಆರು ಏನನ್ನು ಅರಾಧ ಬರ್ತದೆ ಶೇ ಅದರಿಂದ ಈ ಹೆಂಚಿನ ಆರ್ಟಿಸ್ಟ್ ಮಾರಾಯ ಆ ಒಂಜಿ ಅಕಲ ಬಾಯ್ಡ ಆ ಪಾತೆರ ಬರಡು ಅಂದಾಂಡ ನಮ್ಮ ಮಲ್ತಿನ ಕೆಲಸ ಹೋಗವು ಅಂಚಾದ ಕೆಲವು ಪಾತ್ರ ಉಂಡು ಎಂಕ ಅವೇ ಮೇರ್ನ ದೇವದಾಸ್ ಕಾಪಿಕಾಡ್ರನ್ನ ಎನ್ನ ಸುರೂತ ನಾಟಕ ಮಾಮು ಸೆಕೆಂಡ್ ನಾಟಕನೇ ಎನ್ನ ಪಂಡ ನಂಬಾಯರ್ ಐಟ್ ಎನ್ನ ಪಂಡ ನಂಬಾಯರ್ ನಾಟಕಡು ಪಾತ್ರ ಎನ್ನ ಪಾಡು ಒಂದು ಬಂಡ ಐಟ್ ತಿಮ್ಮಪ್ಪ ಕುಲಾಲ್ ಗುತ್ತುದಾರ ಶೆಟ್ರಂದು ಉಲ್ಲೇಖ ಮಲ್ಪುಜಿ ಅಂಡ ಆ ಪಾತ್ರ ಅಂಚನೆ ಅಂತ ವೆಯ್ಟ್ದ ಅರೇನು ಕೆರ್ಪುಣಂಚಿನ ಪಾತ್ರನೇ ಎನ್ನ ಯಾನ ಜಾತಿಡು ತೀರ್ಥ ಜಾತಿದೆ ಅಂಚ ಆ ಪೊರ್ತುಡಿತ್ತು ಇತ್ತ ಅಂಚತ್ತು ಅಂಚದ ಆ ಪಾತ್ರ ಜನಕ್ಕುಲಿಗೆ ಆ ಪೊರ್ತುರ್ಲ ದಿತೊಂದೇರು ನಿಜವಾದ ಯಾನ ಐಕ್ಯ ಕಡೆ ಬನ್ನಿ ಹಾಸ್ಯ ಕಲಾವಿದರು ಹಿಡ್ದಲ ಎಡ್ಡೆ ಸಂದೇಶ ಕೊರಿಯರ ಆಪುಂಡು ಹಾಸ್ಯ ಎಂಕಲ ಇತ್ತೆಲ್ಲ ಒಂದು ಆಸೆ ಇಂಚಿನ ಅಂದ್ಕೇಂಡ ಯಾನ ಹಾಸ್ಯ ಕಲಾವಿದೆ ಅದೇ ವಿಲನ್ ಆದು ಪೋಡು ವಿಲನ್ ಪಾತ್ರ ಮಲ್ಪೋಡು ಯಾನ್ ನೇನು ದಾಯಿಗೆ ಪನ್ಪೆ ಅಂದ್ಕೇಂಡ ಏನು ಮುಸೂರಿ ಕೃಷ್ಣಮೂರ್ತಿ ಅರೇನ ಪಾತ್ರಲೇನು ಕೆಲವ್ರದೇನು ಮತ್ತು ತೂತಿನೇ ಧರ್ಮ ಸೆರೆ ಪನ್ಪುಡಂತಿನ ಮೂವಿ ನಿಕಲ್ ತೂದುಪ್ಪಾರು ಐಟಾರು ವಿಲನಂದು ಬಣ್ಣಾರೇನು ಕಡ್ತು ಕೆರ್ಕಾಂದ ಆರತಿ ಅಲ್ಲಿ ಬಾಯಿ ಬರ್ಬುಜಿ ಆರತಿ ಮಲ್ಲ ನಟಿ ಅರೆ ಬಾಯಿ ಬರ್ಬುಜಿ ಅರ್ನ ಆ ಪಾತ್ರನು ಒಂಜಿ ಆರು ಮನ್ಪುನ ತೂಂಡ ನಂಗೆ ಕೈಕ್ ತಿಕ್ಕನ ಅಡೆ ಪಾಡ್ಗ ಮಗ ಅಂಚಿನ ಆ ಅಂಚಿನ ಕ್ಯಾರೆಕ್ಟ್ರ್ ಎಂಗೆ ಮಲ್ಪೋಡು ಭಾರಿ ಆಸೆ ಮಲ್ಪಾವಡು ಯಾನ್ ಮಲ್ಪುನತ್ತೆ ಡೈರೆಕ್ಟ್ರ್ ಎನ್ನಡ ಮಲ್ಪಾವಡು ಲೇಖಕರು ಐನು ಎಂಗೆ ಬರೆಯೋದು ಏನಾಗ್ತಿಲ್ಲ ಹೆಂಗೆ ಸಮಯ ಪ್ರಜ್ಞೆ ಕಲಾವಿದೆ ಏರೆಂದಿಕೇಂಡ ಮಾತೆಲ್ಲ ಪನ್ಪುಣ ಏರೆಂದಿಕೇಂಡ ವರವಿಂದ ಬೋಡ ಎಂಕ ಇಲ್ಲದ ಸಮಸ್ಯೆ ಮುಖ್ಯನೇ ಅತ್ ಎಂಕ ರಂಗದ ಮಾತು ಏನು ಇನಿಕ್ಕಲ ಏನು ಸಮಯ ಅಂದುಕೊಂಡ ಸಮಯೊಡೆ ಯಾನು ಉಳ್ಳೆ ಯಾನು ಸಮಯನು ಯಾಪ ಯಾನು ಬುಡಿಯಿಂದ ಆಂಡ ಆನಿಗೆನ್ನ ದಿನ ಮುಗಿಯೋಡು ಏನು ದೇವಡ ನಟುನೆ ಆತು ಹೇಗೆಂದಿಗೆಂಡ ಮನುಷ್ಯ ಸಮಯ ಪ್ರಜ್ಞೆ ಕಲಾವಿದೆ ಅದು ಪೋಡು ಯಾನು ಇತ್ತೆ ಪನ್ಪುಣ ಡೈಲಾಗ್ ನೊಂತ ಪೊರ್ತು ಬಂಡ ಪುಂಡ ಇಜ್ಜತೆ ಅಂಚನೆ ಇತ್ತೆ ಗಾಂಡ ಯಾನು ಇತ್ತೇನೆ ಬತ್ತದು ಪೋಡು ಒಂತ ಪೊರ್ತಾದ ಬತ್ತದ ಪ್ರಯೋಜನ ಸಮಯ ಹೆಂಚಿನ ಅಂದ್ಕೇಂಡ ಎಂಕ ದುಮ್ಮುಡ್ದಿಂಚ ಇತ್ತೇಂದತ್ತು ಎಂಕಲ್ ಈ ದೇವಸ್ಥಾನದ ನಾಟಕಲೆ ಬನ್ನಗನೆ ಎಂಕಲು ಪರ್ಫೆಕ್ಟ್ ಆ ಪೊರ್ತುಗಾನಗೆ ಎಂಕಲು ಪ್ರಾಕ್ಟೀಸ್ ಈತ ಗಂಡೆ ಬಣ್ಣ ಪ್ರಾಕ್ಟೀಸ್ ಉಲ್ಲ ಎಂಕಲು ಬೇತೆಕ್ಲು ಬೈದೇರು ಅವನು ಅಂಕ ಪಡಿಸಿ
అంటే ಇತ್ತೀಚಿನ ಆಪುನ್ಕೇಂಡ ಚಿತ್ರರಂಗೋಡು ಬಂದಾಗ ಮತ್ತೆ ಬೇಜಾರು ಆಪುಂಡು ಯಾಕೆಂದುಕೇಂಡ ನಮ್ಮ ಆಜಿಗಂಟೆ ಬತ್ತು ಕಾಪುನಿ ನಮ್ಮ ಒಟ್ಟುಗಿತ್ತಿನ ಕಲಾವಿದರು ಹೆಣ್ಮ ಗಂಟೆ ಬರ್ಪುನಿ ಅಪ್ಪಗ ನಮ್ಮ ಮೋನೆ ಕಪ್ಪ ಒಂದು ಒಪ್ಪು ಮೇಕಪ್ ಆಡುತ್ತಿನ ಸರಿಯಾವಂಗತ್ತು ಮೋನೆಡು ಮನಸ್ಸು ಒಂಚೂರು ಇಂದ ಆಪುಂಡು ದಯಪಂಡ ಚೇಪಕ್ಕೆ ಹೆಂಕದಾಯಕ ಆಜಿ ಪಂಡಾರೆ ಅರ್ನಾತೆ ಪುರ್ತುಗೆ ಏನು ಬೈದು ಎತ್ತ ಏನು ಹೆಣ್ಮಗ್ 10 ನಿಮಿಷ ಒಪ್ಪುನೋಗಿ ಬೈದು ಎತ್ತ ಏನಂದ 1 ಗಂಟೆ 2 ಗಂಟೆ ತರ್ಪಾಯ ಅವು ಆಪುಂಡು ಅಂಚ ಪಾತೆರದು ಪೋಪುಂಡು ಪಾತೆರಡು ಒಂದತ್ತು ಪಾತೆರದು ಪೋಪು ಅವು ಐನು ನೋಟ್ ಮಲ್ಪೇರು 2 ಗಂಟೆ ಕಾತು ದಿನ ಏರ್ಲ ಪಂಪುಜೇರು ಆ ಪೊರ್ತು ಕೊಂಚ ಶಬ್ದ ಪಾತಿರ್ವತಿ ಐನೇ ಪತನ್ವೇರು ಈಗ ಸಮಯ ರಂಗಭೂಮಿ ಕಲೆಯನ್ನೇ ಪೂರ ಕೊಡ್ನದ ಇಲ್ಲದಾಗ್ಲೇನ ಫ್ಯಾಮಿಲಿಗೆ ಸಮಯ ಕೊರತಿನ ಬಗ್ಗೆ ಇಲ್ಲದ ಉಡಜೋಗ್ಲನ ಆಕ್ಷೇಪನ ಖಂಡಿತ ಪ್ರತಿಯೊರಿ ಅಗಲ ಅಕ್ಲಕ್ಲ ಇಲ್ಲಾಲು ಕೊಂಜೋಳು ಉಳ್ಳೇರು ಮಾತ ಅಂಡ ಯಾನ ಆ ವಿಷಯೋಡು ಯಾನು ಭಾಗ್ಯವಂತ ಒಂದು ದಾಯಗಿಂದು ಪನ್ಪೇಂದು ಪಂಡ ಅವು ಯಾನು ಮೂಲ ಪಂಡ ತಪ್ಪವು ವರ್ಷ ಪನ್ಪು ಹೇಗೆಂದು ಎನ್ನ ಪಡೆದು ಇನ್ನಿ ಮುಟ್ಟ ಇರು ಲೇಟ್ ತಾನೆ ಇರು ಓಡಪೋದಿತ್ತಾರೆ ಪ್ರಶ್ನೆ ಕೇಂದ್ರನೇಜಿ ಮಕ್ಕುಡುಂಜಿನ ಅಂದಕೇಂಡ ಕೆಲವು ಇಲ್ಲದ ಪುಂಜೋಲು ಎಂಕ ಅವು ಬೋಡು ಒಂದು ಬೋಡು ಅವು ಬೋಡು ಒಂದು ಬೋಡು ಒಂದು ಉಪ್ಪುಂಡು ಕೆಲವಿಲ್ಲದ ಮಾತೇರೇನಂತದ್ದು ಎಂಡ ಇನಿ ಮುಟ್ಟ ಎನ್ನ ಪಡೆದು ಹೆಂಗೆ ಕೊಂಚ ರಾವಕ್ಕೆ ಬೋಡು ಹೆಂಗೆ ಸೀರೆ ಬೋಡು ಪಂಡದೇ ಅಪ್ಪ ಅತ್ತು ಅಮ್ಮ ಪೋಂಡ ಒಲ್ಲ ಪನೋಡು ದೇತನು ನಿಕ್ಕು ಬರ್ಚಾಯ ಜೋಕಳು ದೇತನು ನಿಕ್ಕು ಬರ್ಚಾ ಒನ್ನಾಗ ಬಚ್ಚಿ ಉಂಡತೆ ಯಾವಿ ಅವು ದಾದ ಗೊತ್ತು ಜಾಗಂದಿಗೆಂಡ ಅವು ನಮ್ಮ ಭಾಗ್ಯ ಅಂದಲತ್ತು ಭಾಗ್ಯ ಅಂದು ಬಂಡವು ಯಾನು ಅಹಂಕಾರ ತೋಚ್ಪೇಲೆಕ್ಕ ಭಾಗ್ಯ ಎತ್ತವು ದಾದನ ಅವ ಬಂಡ ನಮಗೆ ದೇವರು ಕೊರ್ತಿನ ಆತೆ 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 ಪನು ಪೆದ್ದಾಲ ಪಂಡ ಪಂಡ ನಮ್ಮ ಬೇತಕ್ಲೇನು ತೂಯಿನ ಲೆಕ್ಕೊಡು ಬಣ್ಣ ಬೇತಕ್ಲೆ ಇಲ್ಲ ಒಬ್ಬ ಅಲ್ಲೇ ಅರಿಸೇರಿ ಮಣಿಪುನಿ ನಂದಜ ಯಾನು ಯಾನು ತೋಂದಿತ್ತು ನೀವು ಕೋಡನ ಮುರಣ ಮದ್ಮೆದ ದಿನ ಅದನ್ನು ತು ಲೆಕ್ಕದ ಅಲೆ ಪುರಾಣಿ ಮದ್ಮೆದ ದಿನ ಅಂಡಿ ಮಾತೆರ್ಲ ಬಂಡೇರಿ ಗಮ್ಮತ್ತುಂಡಗಿ ಯಾನು ಕಾಂಡೆ ಯಾನು ಬೇತೆ ಪ್ರೋಗ್ರಾಮ್ ದಲ್ಪಂಡೆ ಅಕ್ಕಲೆ ಹಿಂಗೆ ನೆನೆ ಪುಟ್ಟಾಯಿ ನಿರ್ಣಯ ಮದ್ಮೆದ ದಿನ ಏರ್ನ ನಿರ್ಣಯ ಆತವರ್ತನಿಗೆ ಯಾನು ಇಲ್ಲಡೆ ಬೆತ್ತೆ ಇಡೀ ಪಕ್ಕ ಇಲ್ಲಡೆ ಬಣ್ಣ ಎನ್ನ ಪಡೆದು ದೇವಸ್ಥಾನ ಒಂದು ಪೂಜೆ ಕಟ್ಟದ ಇದ್ದಾನೆ ಯಾವ ನಮ್ಮ ಯಾವ ಅಂದ್ಮೇಲೆ ಅಯ್ಯೋ ಸಾಧ್ಯ ನೆಜ್ಜು ಬಾಲೆ ಯಾಕೆಂದಿಗೆಂಡ ಅವ್ವರ ಯಾನ್ ನೆಕ್ಕು ರಂಗು ಪುಗುದಾತನು ಕೊಂಚಿ ಆಂಡ ಯಾನು ದುಂಬುದ ಎತೋ ಸರ್ತಿ ದುಡ್ಡು ಬರ್ಪುಂಡು ಕೈക്ക് ಅಪ್ಪಗೆ ಯಾನೇ ಎನ್ನು ಉಂಡು ಏನು ದುಂಬು ಕರ್ಬದ ಕೊಟ್ಟಿಡು ಬೇಲೆ ಮಲ್ತದುಂಡ ಯಾನು ಇಂಚ ಪೋಯರಿತ್ತಂಡ ಯಾನು ಈ ಕಾರ್ಡು ಪೋತ್ವೇನೋ ಎನ್ನ ಮಗಲು ನೀತು ಪೊರ್ಲು ಯಾನು ಮುರಣಿ ಎಂಕ ಬೇಜಾರೆಜ್ಜಿದೆ ಪಂಡ ಎನ್ನ ಬಂಗುಗು ಯಾನು ಹೊಣೆ ಯಾನೇ ತೂ ಐನು ಬೊಕ್ಕೊರಿಡ ಪನ್ಪುಣ ಬೇಜಾರೆಂಚಿನೇತ ಏನೆನ್ನ ಮಗಲ್ನ ಮದುಮೆದ ವೇದಿಕೆಡೆ ಪಂತ್ಯಾನ್ ಯಾನು ಎನ್ನ ಮಗಲಿನ ಇತ್ತು ಗೌಜಿಡು ಮದುವೆ ಮಲ್ತಿದ್ದೀನಿ ಒಯ್ತ ದುಡ್ಡು ಎನ್ನ ರಂಗಭೂಮಿದ ಎನ್ನ ಚಿತ್ರರಂಗದ ಎನ್ನ ಪ್ರೈವೇಟ್ ಶಾಲೆ ಬೇಜಾರಿಜ್ಜಿ ಕೊಡ್ತಿನ ದುಡ್ಡು ನಾನು ಅಂಚನೆ ಹಾಳು ಮಲ್ಪಂದೆದು ಇದು ಎನ್ನ ಮಗಲ್ನ ಮದುವೆ ಯೋಕುಲು ನೆನಪು ದೀಪೇರ ಇಜ್ಜರ ಗೊತ್ತುಚ್ಚಿ ಅಂಡ ಎನ್ನೊಂಜಿ ಬೇಲೆನೆ ಅನ್ನು ಮುಗಿತತ್ತ ಎಂಕ ಐಟು ಖುಷಿ ರಂಗಸ್ಥಳಟಿಯರಿಗೆ ಮಸ್ತ್ ಬೇಜಾರಾಯಿನ ಸಂಗತಿಯು ಮಂಡ ಇದು ರಂಗಸ್ಥಳ ಸ್ಕಿಟ್ ಮಂದಿ ಟೈಮ್ ಹೊಡೆದು ಮೂವಿ ಬೇಜಾರದ ಸಂಗತಿ ಆಯ್ನ ಅವರ ಸಂಗತಿ ಇದೆ ರಂಗಭೂಮಿಡಿ ಅವು ಎಂಚಿನ ಅಂದಿಗೆ ಅವು ಏನು ಪಂತೆ ಅವು ಕೂಡ ರಂಗಭೂಮಿಡಿ ಎಂಚಿನ ಅಂದಿಗೆ ಎಂಡ ಎನ್ನ ಜನ್ಮ ಕೊರುನ ಅಪ್ಪೆ ಪೋಯಿನೇತ ದಿನ ತಾನಿ ಆ ನಾಟಕ ಉಂಡು ಅಂಡ ನಾಟಕಗೂ ಎಂಕ ಪೋಡೆ ಕೆಲವರು ಪನ್ಪುನಕ್ಲು ನಾಟಕದ ಗಂಧಗಾಳಿ ಗೊತ್ತು ಜಂದಿನಕ್ಲು ಪನ್ಪುನಕ್ಲು ಉಳ್ಳಿ ರಾಗಿ ನೀವು ಉಳ್ಳೇರಾಪಜ ಇಳಿಂಚಿನ ఆయన ಅಪ್ಪೆ తీరుబోతులు నాటక ఆయన సావ ఆయన పన్పునకుల్లో ఉప్పేరు అయితే ఒట్టుకు పనిపేరు కొంచెం ఎజెస్ట్ పనిపేరు ఆపుజ అరేగు కాపీ కాటరేగు పన్పునకులు అంటే అయితే ಬೇನೆ ಬೇಜಾರು ಯಾನು ಕಲಾವಿದ ಅದು ಹೆಂಗೆ ಗೊತ್ತು ಯಾನು ಕಲಾವಿದ ಅದು ಹೆಂಗೆ ಗೊತ್ತಿತ್ತು ನೇಡ್ದವರ ಯಾನು ಬೊಕ್ಕ ಒಂಜಿ ಎಂಚಿನ ಅಂದ್ಗೆ ಎಂಡ ಎನ್ನ ಅಪ್ಪೆಡ ಪಂಡದ ಪೋಲಿ
ಅಮ್ಮ ಯಾನಿತ್ತೆ ಬರ್ಪೆ ಎನ್ನ ಶಾರದಾ ಮಾತೆಡ ಪಂಡದ പോയರ ಶಾರದಾ ಮಾತೆ ಏರ್ನೊಟ್ಟಿಗೆ ಉಳ್ಳೇರಿಂದಿಗೆ ಎನ್ನ ಅಭಿಮಾನಿಲೆಡಪ್ಪುನಿ ಶಾರದಾ ಮಾತೆ ಅಡೆ ಬರ್ಬಿಜೇರು ಶಾರದಾ ಮಾತೆ ಎನ್ನ ಅಪ್ಪೆಲ್ಲು ಚಿಂಜ ಜನ ಉಳ್ಕೊಳ್ಳೋದು ಪೇರು ಸಾರಜನಕ ಏನು ಇಂಚ ಪಣ್ಪುನಿ ಸಾರಜನಕ ಪಣಿಯರಾಪುಂಡ ಇದ್ದೆ ಅಂಚಾದ ಅಪ್ಪನ ಡೆಡ್ ಬಾಡಿ ತೀಯೋಡು ಅಮ್ಮ ಯಾನಿತ್ತೆ ಬರ್ಪೆ ಅಮ್ಮ ಪಂಡದು ಪೋಡಿ ಸಾರಜನಕ ಆಪು ಅಂಚಾದ ಯಾನು ರಂಗಭೂಮಿ ಆಳ ಅಂಚಿನ ಅಂದು ಕೇಂಡ ಪೆದಿ ಅಪ್ಪೆ ಅಂದು ಪಂಡದ ಇತ್ತೆ ಕೆಲವರಿಗೆ ಒಟ್ರಾಚಿಂದು ಉಪ್ಪೇರು ಅಂಡ ಎಂಕಲು ಬುಳೆದು ಬತ್ತಿನ ರೀತಿ ಅಂಚಾತ್ ಎಂಕಲು ಇಂಚಂದು ಕೇಂಡ ಇತ್ತೆಗಲ ಅಮ್ಮನ ಕ್ಷಣಕ್ಕೊರ ನೆನಪಾಂಡಲೆ ಯಾವು ಒಂಜಿ ಪೊರ್ತು ಸ್ಟಕ್ಕ ಪಡೆ ಹೇಗೆ ನಮಗೆ ಏರ್ಲೆಚ್ಚಂದ್ರೆ ಅಮ್ಮ ಎಂಕ್ಲೆ ನೀತು ಮಲ್ಲ ಮಲ್ತೇರತ್ತ ಅವು ಒಂಜಿ ಮನಸ್ಸು ಬರ್ಪು ಬಕ್ಕಂಜಿನ ಅಂದು ಕೇಂಡ ನಮಕ್ ಎನ್ನ ಅಪ್ಪೆ ಉಪ್ಪುನಾಗ ನಾಟಕ ಕೊಡ್ದು ಎತ್ತು ಪೊರ್ತು ಬರಾಡು 2 ಗಂಟೆ ರಾತ್ರಿ ಆಡು 3 ಗಂಟೆ ರಾತ್ರಿ ಆಡು ಖಾಲಿ ಬಾಕಿ ಟಕ್ ಟಕ್ ಬಂತನೇ ಅವು ಕಾಲು ಬೆಲ್ ಮತ್ತು ಇಜ್ಜಾಂಡಿಲ್ಲ ಇಲ್ಲ ಅಪ್ಪ ಅಮ್ಮ ಲಕ್ಕದ ಬಾಕಿದ್ದೆ ಇತ್ತದಕ್ಕಲೆ ಇಂಚಿನ ಮಂತ್ರ ಬೋತೆ ಜಪ್ಪಡಿ ಸಾವು ನಾಟಕೋಬೋತೆ ಅನ್ಪುನ ಆ ಪಾತ್ರ ದಕ್ಕಲು ಒಳ್ಳೆಯರು ಇಂಕಲ್ನ ಅಮ್ಮ ಅವರು ಅಂಚ ಮಲ್ದಿನಾರೇ ಅತ್ತೆ ರಂಗಭೂಮಿ ಫಸ್ಟಿಗೆ ಅಮ್ಮ ಪಂಡದ ಪೆರ ಇನ್ನು ಆಟನ ನಾಟಕನ ಕುಲುಂಬೇರ ಐಡ್ದು ಪಕ್ಕ ರಂಗಭೂಮಿ ಆಗ ಆಪುಣಿಂದಾಣ ನಮ್ಮನ್ನು ಬಿಡ್ತೀರಿ ಐಡ್ದಾತು ಈತ್ ವರ್ಷ ದುಂಬು ಪೋಡು ಎಂಕ್ ಪಾತ್ರ ನನ್ನ ಬರ್ಪುಣಂದೇ ಕೊಡು ಯಾಕೆಂದ ಒಂಜಿ ಕಲಾವಿದರ ಕೇಂಡ ಏನು ಮಲ್ತಿನ ಪಾತ್ರ ನನ್ನ ತಿಕ್ಕುನ ಪಾತ್ರವು ಅಣ್ಣ ನಂಗೆ ಚಾಲೆಂಜ್ ಆದಪ್ಪು ನನ್ನ ಬರ್ಪುಣ ఆయన ಅದು పోతులో ఆయన ಜನಕ್ಕೂ ఆయన ಖುಷಿ ಪಡುತ್ತೀರಿ ಅಡಿಗೆ ಆಂಡ್ ನನ್ನ ನೆಕ್ಸ್ಟ್ ದಾದಾ ಬೊಕ್ಕ ನಾಟಕ ಹೆಂಗೆ ಖುಷಿ ಕೊಡ್ತೀನಿ ಕೆಲವು ಪಾತ್ರಗಳು ಹೆಂಚಿರ ಅಂದಿಗೆ ಏನು ಡಿಫ್ರೆಂಟ್ ಇತ್ತ ಕೆಲವು ಅಜ್ಜಿಯರ್ನ ಪಾತ್ರ ಒಪ್ಕೊಂಡು ಅಜ್ಜಿನ ಪಾತ್ರ ಎಲ್ಲಿ ಹುಡುಗನ ಪಾತ್ರ ಏನು ಮಲ್ತಾನೆ ಎಂಚಾಬು ಅಂಚ ಕೆಲವು ಸ್ಕೂಲು ಬಾಯ್ ನಕಲ್ನ ಏನು ಪಾತ್ರ ಮಲ್ತಾನ ಅವು ಜನಕ್ಕೂ ಆಡಿಯನ್ಸ್ ತಿಳಿಪುನಾಗ ನಂಕ್ಲ ಇಂಚಿ ಸಾವು ಏನೋ ಲೆಕ್ಕ ಪರಬೆ ಆ ಪಾತ್ರ ಅವು ಒಂಜಿ ಖುಷಿ ಬೊಕ್ಕ ಲೇಡಿ ಕ್ಯಾರೆಕ್ಟರ್ ಜನಕ್ಕೂ ಭಾರಿ ಮೆಚ್ಚಿದೆ ಇತ್ತೆಲ್ಲ ಎನ್ನ ಒರಿಯಾಂಡಲ ಸರಿಪೋಡು ಲಕುಮಿ ತಂಡದ ನಾಟಕ ಉಂಡು ಆ ನಾಟಕಡು ಎನ್ನ ಎಂಟ್ರಿ ಆನಗನೆ ಜನಕ್ಕೂ ಲಕ್ಕದು ಪತ್ತದು ಪೊಬ್ಬೆ ಪಾಡು ಒಂತ ಪೊತ್ತು ಪಾತೆರ ಬಿಡು ಜೇರಿ ಅಪಗಾಪಂಸೆ ಎಂಚಿ ಕರ್ಮ ಮಾರ್ರೆ ಎಂಕ್ಲಿ ಅಂಚೆ ನೀನ ಬನ್ನ ಲೇಡಿ ಕ್ಯಾರೆಕ್ಟರ್ ಮಲ್ಪುನಕ್ಲು ಉಳ್ಳೇ ನರ್ಸಣ್ಣ ಗೊತ್ತು ಆಕಲೆ ಬೆಂಡಾದೆ ಉಪ್ಪೇರು ಅಂತೆ ಯಾನ್ ಲೇಡಿ ಕ್ಯಾರೆಕ್ಟರ್ ಏತೆ ಮಲ್ತ ಈತನ ಬೆಂಡಾತಿ ಜನ ಅಂಚಾದ ದಿನೇಶ್ ಇರಲ್ಲ ತೊಗೊಂದಿಲ್ಲ ಯಾರ್ಲ ಹೊರ ಮಲ್ದೆ ಅಂಚಾದೊಂದು ಚೂರು ತೂಪು ಅಂಚಾದ ಲೇಡಿ ಕ್ಯಾರೆಕ್ಟರ್ ಭಾರಿ ಬಂಗ ಜೆಂಟ್ಸತ್ತು ಲೇಡಿ ಕ್ಯಾರೆಕ್ಟರ್ ಮಲ್ಪೆರ ಭಾರಿ ಬಂಗದಾಗಿಂದ ಕೇಂಡ ಜೆಂಟ್ಸ್ಡ್ ಒಯ್ನ್ಲಾ ಬಿಡ್ದು ಬರೋಲಿ ಪಂಡ ಡ್ರೆಸ್ಡ್ ಅದನ್ನು ವ್ಯತ್ಯಾಸ ಅನ್ಲದ ಅಲಾಪಿಜಿ ಲೇಡಿಡ್ ಅಂಚತ್ತು ಒಂಜಿ ಮೂಕುತ್ತಿ ಇಚ್ಚಿನಲ್ಲ ಇಲ್ಲೇ ಮೂಕುತ್ತಿ ಅವು ಇಜ್ಜಿನಲ್ಲ ಪೊಣ್ಣನ ಜಾತಿ ಪೋಂಡವಳು ಅರ್ಥಾಂಡ ಅತ್ತ ಅಂಚನೆ ಕುಂಕುಮ ಇಜ್ಜಿಂದಾಂಡ పొన్ను పొరులు తోజోడు ఉందండ కుంకుమనే పొరులు ఇత్తದ ಜೋಕ್ಲೆ ಕೊಂಕುಮ ದಿಯರ ಬಂಡ ಕೋಪ ಬರ್ಪುಂಡು ಪತ್ತು ಆಂಡ ಪೊಣ್ಣು ಒಂಜಿ ಎಡ್ಡೆ ಪೊಣ್ಣು ಒಂದು ಬಂಡಿ ಬೆಟ್ಟಿಗೆ ಅವು ಅಕ್ಕಲ್ನ ಮುಂಡದ ಬುಟ್ಟ ಅವು ಕಂಡಂತ ಐತಿ ಪಕ್ಕ ತೆಪ್ಪುನಿ ಪತ್ತುನಿಂದ ಪನ್ಪೇರು ಅಂಡ ಇತ್ತದ ಎತ್ತೊಂದಿಜ್ಜೆರೆ ಆಂಡ ಪೊಣ್ಣುಲೆಗು ಮುಂಡಗು కుంకుమ పొరులు అండ బొట్టు పొరులు కైకి కాజి పొరులు సరికి పూ పొరులు ఏరు దియర పండించినల్ల పొన్నులు దివోడే అవు అక్కలు పొన్ను ఉంది పనుపుని నువ్వు ఆనలేక ప్యాంట్ పడుతుంది తిరుగులి ಇಟ್ಲೇನತ್ವನ್ನಿ ಸಾಲಿಗೆ ನಾಟಕ ಅಥವಾ ಯಕ್ಷಗಾನವನ್ನು ಹೊರತುಪಡಿಸಿ ಈ ಒಂದು ಸಿನಿಮಾ ರಂಗ ಅಥವಾ ಚಲನಚಿತ್ರ ರಂಗವನ್ನು ನಾವು ನೋಡಿದಾಗ 2011ರಲ್ಲಿ ಒರಿಯರ್ ಗೋರಿ ಅಸಲ್ ಅನ್ನೋ ಒಂದು ತುಳು ಸಿನಿಮಾದಿಂದ ನೀವು ನಿಮ್ಮ ಸಿನಿಮಾ ಪ್ರಯಾಣವನ್ನು ಶುರು ಮಾಡ್ತೀರಿ ಕಾರ್ಪೊರೇಟ್ ಕಾಂತಪ್ಪನಾಗಿ. ಇಲ್ಲಿರುವಂತಹ ಹೆಚ್ಚಿನಷ್ಟು ಯುವಜನತೆಗೆ ಅಥವಾ ವಿದ್ಯಾರ್ಥಿಗಳಿಗೆ ನಿಮ್ಮ ಹೆಚ್ಚಿನಷ್ಟು ಪರಿಚಯ ಸಿನಿಮಾದಿಂದಲೇ ಆಗಿದೆ. ಯಾರು ಸಹ ಹೆಚ್ಚಿನಷ್ಟು ರಂಗಭೂಮಿ ಆಗಿರ್ಬೋದು ಅಥವಾ ಯಕ್ಷಗಾನದಷ್ಟಿಗೆ
ಮನಸ್ಸು ಮಾಡುದಿಲ್ಲ. ಇಲ್ಲ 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 ಯುವಕರಿಗೆ ನನ್ನ ಪ್ರಶ್ನೆ, ಸಿಗುವಂತಹ ಅವಕಾಶಗಳಿಗಾಗಿ ನೀವು ಕಾಯ್ತಿದ್ರಾ ಅಥವಾ ಅವಕಾಶಗಳು ನಿಮ್ಮನ್ನು ಹುಡುಕಿ ಬರ್ತಿತ್ತಾ, ಅಥವಾ ಅವಕಾಶಗಳಿಗಾಗಿ ಕಾಯ್ತಾ ಇರುವಂತಹ ಯುವಕರಿಗೆ ನೀವು ಒಂದು ಸ್ಫೂರ್ತಿಯನ್ನು ಕೊಡ್ತೀರಿ? ಒರಿಯಡ್ದುವರಿ ಅಸಲಿಗಿಂತ ನಾನು ಮೊದಲು ಒಂದೇ ಒಂದು ಸಾರಿ ಕನ್ನಡ ಮೂವಿನೇ ಮಾಡಿರೋದು, ಆನಂತರ ಒರಿಯಡ್ದವರಿ ಅಸಲಿಗೆ ಬಂದಿರೋದು. ಒಂದು ಒರಿಯಡ್ದವರಿ ಅಸಲ್ ಚಿತ್ರ ನನ್ನನ್ನು ಪ್ರತಿಯೊಬ್ಬರು ನೋಡುವಾಗೆ ಮಾಡಿದ್ದು ಒರಿಯಡ್ದವರಿ ಅಸಲ್. ಅದರಲ್ಲಿ ಕಾರ್ಪೊರೇಟರ್ ಕಾಂತಪಣ್ಣ ಅಂತ ನಿಜವಾಗಿ ನಾಡು ಮಾಡುವಂಥ ಪಾತ್ರ ಅಲ್ಲ, ಅದು ಆನಂದ್ ಬೋಳಾರವರು ಹಿರಿಯ ಕಲಾವಿದ, ಅವರು ಮಾಡಬೇಕಿತ್ತು. ಅವರು ಆ ಸಮಯದಲ್ಲಿ ಇರಲಿಲ್ಲ, ನಮ್ಮನ್ನು ಬಿಟ್ಟು ಹೋಗಿದ್ದರು. ಆನಂತರ ಆ ಪಾತ್ರವನ್ನು ನನ್ನಿಂದ ವಿಜಯಕುಮಾರ್ ಕುಡಿಯಲ್ ಬರೋರು ನನ್ನಿಂದ ಮಾಡಿಸಿದ್ದು. ಹಾಗಾಗಿ ಜನರಿಗೆ ಒಂದು ಚಿತ್ರರಂಗದಲ್ಲಿ ನನ್ನನ್ನು ಸರಿಯಾಗಿ ಗುರುತಿಸಿದ್ದು ಆ ಪಾತ್ರದಲ್ಲಿ ಒಂದು. ಮತ್ತು ನನ್ನನ್ನು ನಾನು ಇಷ್ಟರ ತನಕ 95 ಏನೋ ಮೂವಿ ಚಿತ್ರದಲ್ಲಿ ನಾನು ಪಾತ್ರ ಮಾಡಿ ಆಗಿದೆ. ಇವಾಗ ಕೂಡ ಒಂದು 6-7 ಚಿತ್ರದವರು ನಮ್ಮ ಮನೆಗೆ ಬಂದು ನಮ್ಮ ಡೇಟ್ ಎಲ್ಲ ಮಾತಾಡಿ ಹೋಗಿದ್ದಾರೆ, ಶೂಟಿಂಗ್ ಆಗ್ತಾ ಉಂಟು. ಹಾಗಾಗಿ ನಾನು ಇಷ್ಟರ ತನಕ ಯಾರ ಹತ್ರನೂ ನನಗೊಂದು ಪಾತ್ರ ಕೊಡಿ, ನಾನು ಪಾತ್ರ ಮಾಡ್ತೇನೆ ಅಂತ, ಇದು ಅಹಂಕಾರ ಅಲ್ಲ, ಅದೊಂದು ತಿಳ್ಕೊಳ್ಬೇಡಿ. ನಾನು ಕೇಳ್ಕೊಂಡು ಹೋದವನಲ್ಲ. ನನ್ನ ಹತ್ರ ಬರ್ತಾರೆ ಅರವಿಂದ್ ಬೋಳಾರವರು ಹೀಗೀಗೆ ಪಾತ್ರ ಉಂಟು, ನಾನು ಮೊದಲೆಲ್ಲ ಕೇಳದೆ ಒಪ್ಪಿಕೊಳ್ತಾ ಇದ್ದೆ ಪಾತ್ರ ಹೇಗೆ ಉಂಟು ಅಂತ ಈಗ ಯಾಕೆ ಅಂತ ಹೇಳಿದರೆ ಕೆಲವು ಚಿತ್ರಗಳೆಲ್ಲ ಬಿದ್ದು ಹೋಗ್ತಾ ಉಂಟು. ಅದಕ್ಕಾಗಿ ನಾನು ಕೇಳ್ತೇನೆ, ರೈಟರ್ ಆಗಲಿ ಡೈರೆಕ್ಟರ್ ಆಗಲಿ ಬಂದಾಗ, ಪ್ರೊಡ್ಯೂಸರ್ ಬಂದಾಗ ನಾನು ಕೇಳ್ತೇನೆ, ಈ ಪಾತ್ರ ಹೇಗೆ, ಈ ಪಾತ್ರ ಎಷ್ಟು ದಿವಸ. ಯಾಕೆಂತ ಹೇಳಿದ್ರೆ ಕೆಲವರು ನಮ್ಮನ್ನು ಯೂಸ್ ಮಾಡೋದು ಮಾತ್ರ, ಬ್ಯಾನರಿಗೆ ನಾನು ಬೇಕು, ಚಿತ್ರಕ್ಕೆ ಬೇಡ ಅಂಥವರು ಇದ್ದಾರೆ. ಇನ್ನೊಂದು ಅಂತ ಕೇಳಿದರೆ ಒಟ್ಟು ಹಾಸ್ಯ, ಡಬಲ್ ಮೀನಿಂಗ್ ಹಾಸ್ಯ. ಮಂಗಳೂರಿನ ಪ್ರತಿಯೊಬ್ಬರು ಕಲಾಭಿಮಾನಿಗಳು, ಚಿತ್ರರಂಗದಾಗಲಿ ನಾಟಕ ರಂಗದಾಗಲಿ ಯಕ್ಷರಂಗದಲ್ಲೂ ಕೂಡ ಇವಾಗ ನಾನ್ ವೆಜ್ ಬೇಡದ ವಲ್ಗರ್ ಅದನ್ನು ಯಾರೂ ಸ್ವೀಕರಿಸೋದಿಲ್ಲ. ಅದು ಎಲ್ಲರೂ ನೆನಪಿಟ್ಕೊಳ್ಬೇಕು. ಇಲ್ಲಿಗೆ ನಡೆಯುವುದಿಲ್ಲ, ಅದು ಬೇರೆ ಯಾವ ಲ್ಯಾಂಗ್ವೇಜಲ್ಲಿ ಆಗ್ತದೋ ಏನೋ ಗೊತ್ತಿಲ್ಲ ನನಗೆ, ಅದು ಇದರಲ್ಲಿ ಇಲ್ಲಿ ಅವರು ಆರೋಗ್ಯವಂತ ಹಾಸ್ಯವನ್ನು ಮಾತ್ರ ಒಪ್ಪಿಕೊಳ್ತಾರೆ. ಹಾಗೆ